ಕಾಪಿಕಾಡ್ ಗಾಂಧಿನಗರ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪುನರ್ ನಿರ್ಮಾಣ ಯೋಜನೆ ಬಾಲಾಲಯ ಪ್ರತಿಷ್ಠಿತ ಬಗೆಟ್ ಸಮಾಲೋಚನಾ ಸಭೆ ದೇವಸ್ಥಾನದ ವಟಾರರು ಶನಿವಾರ ಬೇಗ ನಡೆದನು. ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಗಿರೀಶ್ ಉಳ್ಳಾಲ್ ಪಾತಿರೊಂದು ಚಾಮುಂಡೇಶ್ವರಿ ಅಪ್ಪೆನ ನೀಲೆ ಕಾಣಿಕತೆನ್ ತೆರಿಪಾದ ಅರೆನ ಅನುಗ್ರಹಡ್ ಮಾತೆರಲ ಸಹಕಾರಡ್ ನಿರ್ಮಾಣ ಕಾರ್ಯ ಪೊರ್ಲುಡೆ ಆವಡು ಪಂಡ ತೆರಿಪಾದ 15 ತಾರೀಕು ಗುರುವಾರ ಬಾಲಾಲಯ ಪ್ರತಿಷ್ಠೆ ಆಯ್ರ ಉಂಡು. 25 ತಾರೀಕು ಐತಾರ ಭೂಮಿ ಪೂಜೆ ಶಿಲಾನ್ಯಾಸ ನಡಪೆರ ಉಂಡು ಪಣದ ಕಾರ್ಯಕ್ರಮದ ಪೊಲವು ಕೊರಿಯರು. ನಡೆದುಕೊಂಡು ಅಂಚಾದು ಪುನಗ ಬೈದಿನ ಪ್ರತಿವರೆಗಳ ಈ ದೇವಸ್ಥಾನದ ಪರವಾದ ನಿಗಳಿಗೆ ಸ್ವಾಗತವನ್ನು ಕೋರೊಂದು ಎಂಗಳ ಕಾರ್ಯಕ್ರಮವನ್ನು ಶುರು ಮಲ್ಪ ಇನಿ ಒಂದೇ ಘಟಾನುಘಟಿಲು ಬನ್ನಲ್ಲಿ ದಯಪಂಡ ಈ ಕ್ಷೇತ್ರದ ತಂದಿಲೈನಂಚಿನ ಶ್ರೀ ಪ್ರಕಾಶ್ ಭಟ್ ಹೊರ್ಕಾಡಿ ಬಿರ್ಲ ಇನಿ ಈ ಸಭೆಗೆ ಬರ್ಪಂದು ಅದು ಸರಿಯಾಗಿ ಸಮಯಕ್ಕೆ ಬೈದೇರು ಅಂಚನೆ ಈ ಒಂಜಿ ಎಂಗಲ ದೇವಸ್ಥಾನದ ವಾಸ್ತುಶಿಲ್ಪ ಮಲ್ತಿನಂಚಿನ ಶ್ರೀ ಮೋಹನ್ ಉಳ್ಳಾಲ್ ಬಿರ್ಲ ಒಳ್ಳೆಯರು ಅವತ್ತಂದೆ ಇಂಜಿನಿಯರ್ ನಮ್ಮ ವಿಕ್ರಮ್ ಕುಮಾರ್ ಆರ್ಲ ಒಳ್ಳೆಯರು ಅಂಚಾದ ಇದಕ್ಕೆ ಸಂಬಂಧಪಟ್ಟಿನ ಒಂಜಿ ಮೂಜಿ ಜನಲ ಒಂಜಿ ಒಟ್ಟೆ ಸೇರ್ತೀನಿ ಬಂಡ ನಿಜವಾದ ಒಂಜಿ ಅಪ್ಪನ ದಯನೆ ಬನ್ನಲ್ಲಿ ಅವತ್ತಂದೆ ಎಂಗಲ್ನ ವಿಕ್ರಮ್ ಪಂಡಿತ್ ಆರು ಬಂಡ ದುಂಬುಡ್ದಿಂಚಲ್ಲ ಒಂಜಿ ಸಾಧಾರಣ 30 ವರ್ಷ ಹೊಡ್ದಿಂಚ ಈ ಕ್ಷೇತ್ರಗೂ ಬದ್ದದ್ದು ಆರು ಅಪ್ಪಗ ಬಾರಿ ಒಂಜಿ ಕಷ್ಟದ ಕಾಲ ಪುರ ಆರು ಈ ಮುಲ್ತ ಏತ್ ಒಂಜಿ ಭಕ್ತೇರ್ ಬಂಡ ಈ ಗುಳಿಗಾಗು ಆರು ಪೊರಿ ಅವರ ಗೊರ್ಪಿನ ಅವೇನಾರು ಒಂಜಿ ಗೋಣಿ ಫುಲ್ ಒಂಜಿ ಗಂಟೆ ನೀತ ಎತ್ತಾರ ಅವೇನು ಸೈಕಲ್ ನೋಡ್ಕೊಂಡು ಬರೋಂತೇನಂಜಿ ಅದು ಆ ಸಮಯ ಬಂಡ ಇತ್ತ ನುಳ್ಳೇರು ಸಾನಕ್ಕೆ ಬೈದೇರು ಪುರ ಅದು ಆರ್ಲ ಒಂಜಿ ನವನ್ನೆ ಇಂಚ ಕೆಲವು ಕೆಲಸ ಪುರ ಮಲ್ಪೇರು ವಿಕ್ರಮ್ ಪಂಡಿತ್ ಬಂದು ಆರ್ಲ ಬೈದಿನ ಬಾರಿ ಸಂತೋಷ ಅಜ್ಜದೀನಿ ನಮ್ಮ ರವೀಂದ್ರ ಶೆಟ್ಟಿ ಯಾರು ಮುರಲ್ಲ ಬೈದರು ಪಾಪ ಇನಿ ಸರಿಯಾದ ಸಮಯಕ್ಕೆ ಬೈದರು ಅದಕ್ಕೆಲ್ಲ ಒಂಜಿ ಎಂಗ್ಲ ಸ್ವಾಗತವನ್ನು ನೋಲ್ಪ ಅಂಚನೆ ನಮ್ಮ ದಿನೇಶ್ ರೈ ಆರು ಒಂಜಿ ಹಿಂದೂತಿಲಕ ಹೆಚ್ಚಿನಪ್ಪ ಒಂಜಿ ಮಿಲಿಟರಿ ಸೈನ್ ಎತ್ತಿಲಕ ಭಟ್ರ ಬಂಡಿ ಆರತ್ತ ನಾಂಡ ನಿಗ್ಲಕ್ಕೆ ಉಂಡು ಅಚ್ಚ ಓ ಎಂಗ್ಲ ಬಾರಿ ದೋಸ್ತಿ ಉಂಡು ಅಚ್ಚ ಬಾರಿ ಖುಷಿ ಆಂಡ್ ಪಕ್ಕ ಎಂಗ್ಲ ಪುರುಷೋತ್ತಮ ಆರ್ಲ ಜೈವೀರ ಮಾರುತಿ ವ್ಯಾಯಾಮಶಾಲದ ಅಧ್ಯಕ್ಷರು ಆರ್ಲ ನಿಜವಾದ ಬೈದೇರು ದಯಪಂಡ ವ್ಯಾಯಾಮಶಾಲದ ಒಂಜಿ ಪಂಡ ಅಲ್ಪ ಪೂರ ಒಂಜಿ ಕೇಂದ್ರ ಬಿಂದು ಈ ಮೊಸರು ಕೊಡಕೆ ಬರ ಪಿನ್ ಅಲ್ಪನೆ ಅಂಚನೆ ಈ ಹೊರೆ ಕಾಣಿಕೆ ಪೂರ ದೇವಸ್ಥಾನದ ಐತಿ ಇದು ಈ ವಟಾರಡು ದೇವಸ್ಥಾನದಲ್ಲಿ ಪುರ ಉಂಟು ಅಡ್ಡ ಆ ಒಂಜಿ ಜಾಗದ ಆ ಹೊರೆ ಕಾಣಿಕೆ ಬಿದ್ದಾಡು ನಿಜವಾದ ಒಂಜಿ ಬಾರಿ ಒಂಜಿ ಸಂತೋಷದ ವಿಷಯ ಆರ ಅಧ್ಯಕ್ಷ ಎಲ್ಲ ಒಳ್ಳೆಯರು ಐದು ಬೊಕ್ಕ ನಮ್ಮ ಜಿತೇಂದ್ರ ಶೆಟ್ಟಿ ಆರ್ಲ ಮುರಣಿ ಬರ್ರೆ ಆಯ್ತು ನೀವು ಖಂಡಿತ ಬರ್ಬಂತೀರು ಆರು ಬೈದೇರು ಅಂಚನೆ ನಮ್ಮ ರವಿಯಣ್ಣೆ ಆರು ಪ್ರತಿ ಒಂಜಿ ಕಲ ಆರು ಮೂನ್ಲೈಟ್ ಬಾರ್ದ ಒಂಜಿ ದಣ್ಣಿ ಮಾಲಕರ ಅಂಚ ಆರು ಜನ ಜ್ಞಾಪಲ್ಲ ಓಳುಪುರ ಈ ದೇವಸ್ಥಾನ ಅಂದೊಂಡು ಬ್ರಹ್ಮ ಕಲಶ ಅತಡ ಹೆಚ್ಚಿನ ಕಾರ್ಯಕ್ರಮ ಆಗ್ತದ ಪೂರಲ್ಲಿ ಬಲ್ಲೆ ಅಡೆ ಪೋಯಿ ಇಡೆ ಪೋಯಿ ಅಂಚಾದ ಅದೇ ಕೊಂಜಿ ಆ ದೇವೇರ್ ಬಂಡ ಬಾರಿ ಖುಷಿ ಉಮಾ ಮಹೇಶ್ವರಿಗೆ ಅಪಲಾರ ಬರುಂದು ಪೇರು ಅಂಚಾದ ಆರು ಈ ಕ್ಷೇತ್ರಗಳ ಪಂಪೇರು ನಮ್ಮ ಪ್ರತಿ ಒಂಜಿ ಕ್ಷೇತ್ರಗಳ ಪೋದು ನಾಲ್ಪಡು ನಮ್ಮ ಒಂಜಿ ಏತ ತೀರಿನ ಆತಂದು ಒಂದು ಅಂಚ ಎಂಕ ಸಾಧಾರಣ ಕೆಲವು ದೇವಸ್ಥಾನ ಪರಿಚಯ ಮಲ್ತಿನಾರೆ ಪಕ್ಕ ನಮ್ಮ ಜಗದೀಶ್ ಆರು ಸಾಧಾರಣ ಮುಲ್ತೊಂಜಿ ಭಕ್ತೆ ಆರು ಸುಮಾರು ಒಂಜಿ ಸೊನ್ಪನೆ ವಿಸವಿಡು ಸ್ವಲ್ಪ ಬಂಡ ಒಂಜಿ 35 ಆರು ಒನ್ಪೇರಿ ನಾನು ಎಲ್ಲಿಯಡು ಪುನಗನೆ ಇದೆ ಬರೋದಿಲ್ಲ ಅಂದ್ರೆ ಅಂಚದ್ದು ಮುಲ್ತ ಒಂಜಿ ಆರು ಮರತದ ಚೇರು ಬಕ್ಕ ನಮ್ಮ ಉಮಾ ಮಹೇಶ್ವರಿದ ಶಿವರಾಮಣ್ಣೆ ಲಂಚನೆ ಬಾರಿ ಒಂಜಿ ಎರಡು ಭಕ್ತರು ಯಾರು ಅಜ್ಜ ಬಕ್ಕ ಹಿಂಗಲ್ಲ ಸಂದೀಪ್ ಎಕ್ಕೋರು ಆರ್ಲ ಬೈದೇರಿನಿ ಆರ್ಲ ಒಂಜಿ ಹೆಂಗಲ್ಲ ಬಾರಿ ಆಗ್ತಾರೆ ಬಕ್ಕ ಜಯಂತ್ ಉಳ್ಳಾಲ್ ಅಂಜನೆ ಪ್ರಕಾಶ್ ಸಿಂಪಣಿ ನಮ್ಮ ಉಳ್ಳಾಲ ನಗರಸಭೆದ ಮಾಜಿ ಕೌನ್ಸಿಲರ್ ದಯಾನಂದ ತೊಕ್ಕೋಟ ಆರ್ಲ ಬೈದೇರು ಅಂಚನೆ ನಮ್ಮ ಹೆಂಗಲ್ಲ ಕೆಲವು ಜನ ಬಕ್ಕ ಹೆಂಗಲ್ಲ ಕುಡ್ಲದ ಆರು ಒಂಜಿ ಮಲ್ಲ ಎಂಗ್ಲೆ ಗಾನೆ ಬಲ್ಲ ತಿಲ್ಲಕ
ವಿವೇಕ್ ಆರು ವಿವೇಕ್ ಬೈದೇರು ಆರು ಒಂದ್ ಪೇರು ನಿಖಿಲಿಗೆ ಎಂಜಿನ ಸಹಕಾರ ಬೋರ್ಡ್ ಒಂದು ನಿಖಲ ಹಿಂದೂ ಯುವಸೇನೆ ತಕ್ಲೆ ಬರಲ್ಲ ಇದೋ ಬರಡ ಅಂತ ಪಂಡ ನಿಖಿಲಿಗೆ ಕಾರ್ಯಕ್ರಮ ಎಲ್ಲ ಮುಟ್ಟಲ್ಲ ಎಂಕಲು ಪಂಡ್ ಒಂಜಿ ಎಂಕಲ ಬೇರೆ ತಟ್ಟದ ಒಂಜಿ ಎಡ್ಡ ಪಾತ್ರೆಗಳನ್ನು ಕೊಡ್ತಿನಾರು ಆರು ಈ ಕಾರ್ಯಕ್ರಮ ಬೈದೇರು ಕಾರ್ಯಕ್ರಮ ಮಾಡ್ತಾ ನನ್ನ ನಿನ್ನ ಒಟ್ಟಿಗೆ ಯಾಪಲ್ಲ ಎಂಕಲು ಇಲ್ಲ ಪಂಡದು ಹಂಚದು ಇಂತ ಎಂಕಲ ಕಾರ್ಯಕ್ರಮ ಶುರು ಮಲ್ಪ ನಮ್ಮ ಪ್ರಕಾಶ್ ಭಟ್ರು ದಯಮಾಡ್ತದ ಮುಲ್ಪ ವೇದಿಕೆ ಆಶೀನರಾವ್ ಬಂದು ಏನಂದಿಲ್ಲ ಅಂಚನೆ ರವೀಂದ್ರ ಶೆಟ್ಟಿಲ್ಲ ವೇದಿಕೆ ಬರುಡು ದಿನೇಶ್ ರೈ ನಮ್ಮ ವಿಕ್ರಮ್ ಪಂಡಿತ್ ಬಲ್ಲೆ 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 ಅಂಚನೆಗೆಲ್ಲ ಒಂಜಿ ಹಿರಿಯ ಮಾಸ್ಟರ್ ರವೀಂದ್ರ ಮಾಸ್ಟರ್ ದಯಮಾಡ್ತದೆ ಬಕ ನಮ್ಮ ಜಿತೇಂದ್ರ ಶೆಟ್ರು ದಯಮಾಡ್ತದೆ ವೇದಿಕೆ ಬಲ್ಲೆ ಎಂಗಲ ಉಳ್ಳಾಲ ನಗರಸಭೆದ ಕೌನ್ಸಿಲರ್ ನಮ್ಮ ಬಾಜಿಲ್ ಡಿಸೋಜರ್ ಮೇರೆ ಪ್ರತಿಯೊಂದು ಕಡೆಗಳ ಉಪೇರ್ ಅಂಚದ್ದು ಎಂಕಲ್ದಲ್ಲ ಬಾರಿ ಪ್ರೀತಿ ಇದ್ದಿದ್ದು ಬಾಜಿಲರ್ ದಯಮಲ್ತ ಬರಡು ಎದುರು ಹೊರಡು ಏನೊಂದಿಲ್ಲ ಅಂಚನೆ ಎಂಗಲ ಈ ಒಂದು ಸಮಿತಿದ ಅಧ್ಯಕ್ಷರು ಬರೋದಿಲ್ಲ ಮಾತೆಲ್ಲ ಅರೆಗೆ ಕೈ ಚಪ್ಪಾಳೆ ತಟ್ಟುನ ಮೂಲಕ ಅರೇನ ನಮ್ಮ ಸ್ವಾಗತ ಮಾಡ್ತಂದಿಲ್ಲ ಇನಿ ಎಂಗ್ಲೆಗೆ ಯಾರು ಬಂದ್ಪೇರು ನಿಖಿಲ ಎಂಚಿನ ಸಹಕಾರ ಬೋರ್ಡ್ ಎಲ್ಲ ಯಾನ್ ಕೊರಪೆ ಪಡೆದು ಪಂಡ ಆರು ಎಂಗಲ್ ಬಾರಿ ಒಂಜಿ ಎಲ್ಲಿ ಇಂಚೆಲ್ಲ ಒಟ್ಟಿಗೆ ತಿನ್ನಗಿಲ್ಲ ಬಕ್ಕ ಆರು ಭಗವತಿ ದೇವಸ್ಥಾನದ ಮುಕ್ತೇಶ್ವರರಾದುಲ್ಲೇರು ಅಂಚನೆ ಆರು ಧಾರ್ಮಿಕ ದತ್ತಿ ಇಲಾಖೆದ ಸದಸ್ಯರಾದುಲ್ಲೇರು ಅವತ್ತನ್ನೇ ರಾಜ್ಯಕ್ಕೆ ಬಾರಿ ಮಲ್ಲ ಒಂಜಿ ವ್ಯಕ್ತಿ ಆರು ಇನಿ ನಮ್ಮ ಈ ಸಮಿತಿದ ಅಧ್ಯಕ್ಷರಾದುಲ್ಲೇರು ಅಜ್ಜದು ಸುರೇಶರು ದಯಮಲ್ತದ ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಇನಿ ಐತಾರ ಐನಾಯ್ತಾದ್ರ ಪಂಡ ಪ್ರತಿಯೊರಿಯಾಗಲ್ಲ ಮಧ್ಯಾಹ್ನ ಇನಿ ಪಾಕ ಮದ್ಮೇಲೆ ಎತ್ತಲು ಬಹುಶಃ ಅಂಚದು ಪ್ರತಿಯೊರಿಲ್ಲಾಗ ಮದ್ನೆಗೆ ಹೋದು ಇಡೇ ಬಂದದ್ದು ಅದಾಗ ಒಂತ ಗಡಿಬಿಡಿ ಹಾಕೊಂಡು ಬರ ಅಂಚನೆ ನಮ್ಮ ವಿವೇಕಣ್ಣೆ ದಯಮಲ್ತದ ವೇದಿಕೆಗೆ ಅಂಚ ಕೈ ತಲ್ಕೊಳ್ಳುತ್ತೆ ನಾನು ಒಂಜಿ 2 ಜನ ಬರ್ತೀವಿ ದಯಮ ಬಲ್ಲಿ ನಮ್ಮ ದಯಾನಂದ ಕೊಡು ದಯ ಮಾಡ್ತದೆ ಬಲ್ಲೆ ಬಲ್ಲೆ ಅಂಚನೆ ನಮ್ಮ ಪುರುಷೋತ್ತಮರು ವ್ಯಾಯಾಮ ಶಾಲೆದಾರ ದೇವಸ್ಥಾನದ ಗುರಿಕಾರ ರಾಜು ಗುರಿಕಾರ ದಯಮಾಡ್ತದ ವೇದಿಕೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಕಾರ್ಯಕ್ರಮ ಇದೆ ಪ್ರಾರಂಭ ಆಗ್ಬಿಡು ಸುರುಕಾದ ಇನಿ ಭವಿಷ್ಯ ಪ್ರಾರ್ಥನೆ ವರ್ಪಣಕ್ಕಿಲ್ಲ ಹರಿಯಲಿಮ್ಮಿಡಿಗೆ ನವಜ್ಞಾನ ನವಸ್ಫೂರ್ತಿ ನವಚೇತನವ ಹರಿಸಿ ಸುವಿಚಾರಗಳ ಧಾರೆ ಹರಿಯಲಿಮ್ಮಿಡಿಗೆ ಅಜ್ಞಾನದ ಅಂಧಕಾರದ ಭುವಿಯಲ್ಲಿ ಸುಜ್ಞಾನ ದೀವಿಗೆಯ ಬೆಳಕ ಕಿರಣವ ಚೆಲ್ಲಿ ಸೌಹಾರ್ದ ದಾರಿಯ ಮುನ್ನಡೆಸುದೇವಾ ಸೌಹಾರ್ದ ದಾರಿಯಲ್ಲಿ ಮುನ್ನಡೆಸು ದೇವಾ ಸುವಿಚಾರಗಳ ಧಾರೆ ಹರಿಯಲಿಮ್ಮೆಡೆಗೆ ನವಜ್ಞಾನ ನವಸ್ಫೂರ್ತಿ ನವಚೇತನವ ಹರಿಸಿ ಸುವಿಚಾರಗಳ ಧಾರೆ ಹರಿಯಲಿಮ್ಮೆಡೆಗೆ ನನ್ನದ ಕಾರ್ಯಕ್ರಮ ಶ್ರೀಯುತ ಭಗವಂದಾಸ್ ತುಕೋಟು ಬೇರೆ ಮಾಜಿ ನಗರಸಭೆ ಸದಸ್ಯರಿಗೆ ಕುಸಿತ ವಿಷಯದ ಬಂಡ ನಮ್ಮ ಚೊಂಬುಗುಡ್ಡೆ ರುದ್ರಭೂಮಿ ಅವು ಭಾರಿ ಫೇಮಸ್ ರುದ್ರಭೂಮಿ ಬಂಡ ಇನಿ ಸಾಧಾರಣ ಕೋಟೆಕಾರ ಅಂಚಿದ್ದಿಲ್ಲ ಇದಕ್ಕೆ ನಮ್ಮ ವೃತ್ತಪಟ್ಟ ಶರೀರ ಕನಪೇರು ಇನಿ ನಮ್ಮ ಲಾಸ್ಟ್ ದಿನ ಅವೇ ನಮ್ಮ ಪ್ರತಿಯೊಂದೆಲ್ಲ ಒಂದು ಇಲ್ಲ ಅವೇ ಅಂಚೆ ಅದು ಬಂದಾಗ ಇನಿ ವ್ಯಾಯಾಮ ಶಾಲೆ ತಕ್ಕಲು ಅವೇನ ಮೇಂಟೆನೆನ್ಸ್ ಮತ್ತೊಂದು ಅಂಚೆ ಅದು ಭಾರಿ ಒಂಜಿ ಒಂದು ಸುಸಜ್ಜಿತವಾದ ನಡತೊಂದುಂಟು ಇನಿ ಆ ರುದ್ರಭೂಮಿದ ಅಧ್ಯಕ್ಷರಾದ ನಮ್ಮ ಭಗವಂದಾಸ್ ತೊಕೊಟ್ಟು ಬೇರೆ ಆಯ್ಕೆ ಅಂತೇಳಿ ಅಂಚೆ ಅದು ಬಂದಾಗ ನಮ್ಮ ಸಮೇತ ಒಂದು ಪರವಾದ ಒಂದು ಅಭಿನಂದನೆ ಕೊಡ್ತ ನನ್ನದ ಕಾರ್ಯಕ್ರಮ ಭಗವಂದಾಸ್ ನಡಬಹುದು ಕೊಡ್ತೇನೆ ಐಕದೊಂದು ಎಂಕಲ್ಲ ಈ ಒಂಜಿ ದೇವಸ್ಥಾನದ ಒಂದು ನೆಕ್ಸ್ಟ್ ಡಿಸೈನ್ ಎಂಜಿನುಂಟು ಅವೇ ನಂಗೆ ಎಂಕಲ ಭಾವಚಿತ್ರದ ಮೂಲಕ ಒಂಜಿ ತಯಾರು ಮಾಡ್ದ ಐದೊಂಜಿ ಉದ್ಘಾಟನೆಯನ್ನು ನಮ್ಮ ಪ್ರಕಾಶ್ ಭಟ್ರು ನೆರವೇರು ಬಂದಕ್ಕೆ ಏನೊಂದಿಲ್ಲ
ದೇವಸ್ಥಾನದ ತಂತ್ರಿಲು ಪ್ರಕಾಶ್ ಭಟ್ ನಿರ್ಮಾಣ ಯೋಜನೆದ ದೇವಸ್ಥಾನದ ನೀಲ ನಕಾಶೆ 3D ಚಿತ್ರನ ಬಿಡುಗಡೆ ಮಾಡ್ತಾರೆ. ಪ್ರಾರಂಭ ಮಾಡ್ಕೊಂಡಾಗ ಎಟ್ಟೆ ಒಂಜಿ ಸೂಚನೆ ತೆಗೆದಿದೆ ಮಾತಾ ಗಣ್ಯಾತಿ ಗಣ್ಯರ್ಲ ಊರ್ದಲ್ಲ ಮಾತಾ ಬರ್ತದೆ ಈ ಕಾರ್ಯಕ್ರಮಗೂ ಸಂಪೂರ್ಣ ಸಹಕಾರ ಉಂಟೊಂದು ನಂಗೆ ಕೊಡ್ತೇನೆ. ಅವೆಲ್ಲ ನೀನು ಬೈದು ನಂಚಿನ ಅತಿಥಿ ಗಣ್ಯರನ್ನು ಮಾತೇನಲ್ಲ ಬರ್ಪು ನಡೆದುಬೆ ನಾನು ಕಾರ್ಯಕ್ರಮಕ್ಕೂ ಹೋಗಿ ನಡೆದಾದ ಬರ್ನ ಲೇಟ್ ಆಗಿ ಅಂಚೆ ಅದು ಲೇಟ್ ಆಂಡಲ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತಾರೆ ಸತ್ಯ ಪಕ್ಕ ಗಿರಿಶನ್ ಕುಣಾಗ ಹೋಳಿಗೆ ಆಂಡಲ ಒಂದು ಕಾರ್ಯಕ್ರಮದ ನಿರೂಪಣೆ ಆ ರೀತಿ ಮಲ್ಪುಣಿ ಪುನವು ನಂಗೆ ಇದ್ದದ ನನದ ತುಂಬುದ ದಿನದ ಈ ಬಾಲಾಲಯದ ಬಗೆಟ್ ಬಾಲಾಲಯನ ನಂಗೆ ಪ್ರತಿಷ್ಠಾಪನೆ ಮಾಡ್ತಾರೆ ಉಂಟು 5 ಪಕ್ಕ ನೇನು ಮಾತಾ ಎತ್ತಿದೆ 5 ಪಕ್ಕ ನಂಗೆ ಪಸಕ್ಕೆ ಗುಡಿ ಆಪುಣಂಚಿನ ವಿಷಯದ ಬಗೆಟ್ ನಮಕ್ ನಮ್ಮ ಗುರಿಕಾರಲಾಯ ನಂಚಿನ ಪ್ರಕಾಶ್ ಬಿ ಬೇರೆ ಈ ಒಂದು ಸಭೆಯನ್ನು ಉದ್ದೇಶಿಸಿದ ಬಕ್ಕ ದೇವರನ್ನ ಆಪುಣಂಚಿನ ಕುಡಿತ ಬಗೆಟ್ രണ്ട് ಪಾತೆರನು ಕೊರಡು ಪಟ್ಟಕ್ಕೆ ಯಾರದ ವಿನಂತಿ ಮತ್ತು ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪುನರ್ ನಿರ್ಮಾಣ ಓವ್ಯ ವಿಘ್ನ ಇಚ್ಛಾಂದೆ ಮಾತೆನಲ ಸಹಕಾರಡ್ ಆಯ್ನಾತು ಬೇಗ ಆವಡ್ ಪಂಡದ ಪ್ರಕಾಶ್ ತಂತ್ರಿಲು ಎಡಬೈಕೆರು ವಿಶೇಷವಾದ ಒಂದು ಬಾಂಧವ್ಯ ಉತ್ತರಾತ್ರವಾದ ಬಂಧುಲಾದ ಮಹಿಳೆ ಚಾಮುಂಡೇಶ್ವರ ಸನ್ನಿಧಾನ ಗಿರೀಶನ ಒಂಜಿ ಲೆಪ್ಪು ನಮ್ಮ ಮಾತ ಒಂಜಿ ಕೊಡಿಯೇಟು ಬಂದು ಬತ್ತು ಒಂದು ಚಿತ್ರ ಬಂತು ಅಂಚಾದ ಪುನಗ ಒಂಜಿ ಮನುಷ್ಯರ ಬತ್ತದ ಒಂಜಿ ಜಾಗಡಿ ಒಂದರ ಜಾಗಡಿ ಒಂದು ಸಾಹಿತ್ಯ ಸ್ವಯಂ ಸೃಷ್ಟಿ ಆಗೊಂಡಿದೆ ಹಾಗೆ 10 ಪಿಜೋಕು 1 ಪಿಜೋಕು ಲೆಕ್ಕ ಒತ್ತಟ್ಟಾದ ಜಾಗೆ ಗಡ್ಡ ಕೈ ಒಟ್ಟು ಸೇರಿನ ಜಾಗಡಿ ಸಾಹಿತ್ಯ ಸೃಷ್ಟಿ ಆಗೊಂಡು ಪ್ರತಿ ಒಂಜಿ ದೇವಿ ಮಹಾತ್ಮೆ ಆಟಲ್ಲದು ಓಂಕಾರ ಸ್ವರೂಪಿಣಿಯಾದ ಪ್ರೇರಣೆ ಒಂಜೇ ಅಕ್ಷರಗಳು ಮಾತ್ರ ನಡೀತಾರಲ್ಲ ಅಂಡ ನಾನು ಆವಿರ್ಭೂತ ಆಪೇ ಪಟ್ಟ ಪಾತಿರ ಇದಂಡ ಚಾಮುಂಡೇಶ್ವರಿ ಸನ್ನಿಧಾನವು ಗಿರೀಶನ ಹಿರಿಯಾಗಮಾದ ಇತ್ತೊಂದು ಎಲ್ಲ ಮಟ್ಟದ ಪ್ರಸ್ತಾವನಾದ ಕರ್ತವ್ಯ ಇತ್ತೊಂದು 5 ಪಕ್ಕ ಮೂಜನೆ ಸತಿ ಜೀರ್ಣೋದ್ಧಾರ ಬಂದದೆ ಈ ಮಟ್ಟದ ವ್ಯವಸ್ಥೆ ಕೆಲವಾರು ವರ್ಷ ಕಾಲಡು ಆರಾಧನೆ 6 ಪಡೆಯನ್ನು ಬತ್ತೇರಿ ಆರಾಧನೆ ಆತ ಮತ್ತೊಂದು ಬತ್ತೇರಿ ಆಕಲ ಒಟ್ಟಿಗೆ ಭಾಗ್ಯಾಪನ ಭಾಗ್ಯ ನಂಕಲ ವೈದ್ಯಂಗೆ ಅಂಜನೆ ತನ್ಮಧ್ಯೋಡು ಚರ್ಚನ ಕೆಲವಾರ ಮತ್ತು ಸಾನ್ನಿಧ್ಯದ ವ್ಯತ್ಯಾಸ ದೋಷವಾದ ಉಂಟು ಸಾನ್ನಿಧ್ಯದ ವ್ಯತ್ಯಾಸ ಉಂಟವನ್ನು ನಮ್ಗೆ ಗೋಚರ ಇತ್ತು ಅಣ್ಣ ಜ್ಯೋತಿಷ್ಯವನ್ನು ಸ್ಪಷ್ಟವಾದ ಗುಣ ಪ್ರತ್ಯಕ್ಷ ಶಾಸ್ತ್ರಾಮಂಡಲಕ್ಕೆ ವಿಮರ್ಶೆ ಮಾಡ್ಕೊಂಡಾಗ ಸಾನ್ನಿಧ್ಯ ದೇವರನ್ನ ಒಟ್ಟು ಕೆಲವಾರು ದೋಷರುಂಡು ಪರಿಹಾರ ಕರ್ತವ್ಯ ಮತ್ತೊಂದು ಬತ್ತಿ ಲೆಕ್ಕನೆ ಸಾನ್ನಿಧ್ಯದ ಪೂರ್ಣತೆಯ ಪಡೆಯೊಂದು ಆ ವಿವರ್ತಿತ ಕರ್ತವ್ಯ ಯೋಗ್ಯತೆಲ್ಲ ಭಾಗ್ಯನೆಲ್ಲ ಸಮಯ ದೇವರ ಒದಗಾವೇರಿ ಅಂದ್ರೆ 4-5 ವರ್ಷ ಕಾಲಘಟ್ಟ ನಮಗೆ ಅರಿದೆ ಈ ವರ್ಷಗಾಲ ಅಷ್ಟಮಂಗಳ ಭ್ರಷ್ಟದ ಭಾಗ್ಯನು ಕುಟುಂಬ ಸಂಸಾರದಲ್ಲಿ ದೇವರ ಒದಗಾವಣ್ಣೀರು ಕಾರ್ಯಕಾರಣವೇ ಮುಕ್ತ ಕಾಮಕೇರ ತರಂಗಿದ ಕಾರಣದ ಅಂತ ಒಂದು ಕಾರ್ಯಭಾಗ ಏಪಲ ನಡಬುಚ್ಚಿ ಬಡದೆ ಲಲಿತಾ ಸಹಸ್ರನಾಮ ಪಾರಾಯಣಗಳು ಸ್ಪಷ್ಟವಾದ ಲಲಿತ ಬಡ್ಬೇರಿ ಅಂಜಾಣ ಒಂದು ಕಾರ್ಯಭಾಗ ನಡಬೋಣ ಅಂದ್ರ ಇಲ್ಲಾದವಳಾಗಿ ಸಮಸ್ಯೆ ಒಪ್ಪು ಊರಿನ ಸದಸ್ಯರಿಗೆ ಸಮಸ್ಯೆ ಒಪ್ಪು ಅಂಜನೆ ಕ್ಷೇತ್ರಗಳು ಆರಾಧನೆ ಮಲ್ಪಡ ಸಮಯಗಳು ಬರ್ಪಣ ಜೊತೆ ವ್ಯತ್ಯಾಸದಕ್ಕೂ ಆ ಸಮಯ ನಮ್ಮ ಮರೆಯೋಗ್ಬಿಡಿ ಕುಂಜಾದೇವಿಯನ್ನ ನಮ್ಮ ಊರದ ಕಟ್ಟೆ ಜಾತಿ ಕಟ್ಟೆ ಪ್ರಕಾರವಾದಿ ದರ್ಶನ ಸೇವೆ ಅದನ್ನ ಅಣ್ಣ ಜ್ಯೋತಿಷ್ಯ ಮರೆಯೋಗ್ಬಿಡಿ 2 ವಿಭಾಗವಾದ ಚಿಂತನೆ ಮಾತ್ರ ಕೊಡ್ತು ನಮಗೆ ದಯ ಬಣ್ಣಗ ಜಾತಿ ಕಟ್ಟಡಿ ಬಬ್ಬು ಸರ್ವಾಧಿಕಾರದ ಕುಲಕು ತರಡದಿಂದ ದೇವಿನ ಪೊಗೆಡದಿಂದ ದೈವ ಉಂಡು ಮಲ್ಪಾಡಿ ಆ ಬರ್ತಲ್ಲ ಕೊನ್ನ ತೀರ್ಮಾನ ಅಂಜನೆ ಜ್ಯೋತಿಷ್ಯಡೆ ನಮ್ಮ ದಿನೇಶ್ ಪಡಿಕರ್ ಪ್ರಖ್ಯಾತ ಜ್ಯೋತಿಷ್ಯರಿದ್ದೆ 6 ಮತ್ತು ಅಷ್ಟಮಂಗಳ ಬೆಟ್ಟಿನವ ಚಿಂತನೆ ಮಲ್ಪಡ ಸಮಯ ಇಲ್ಲ ತೋಜಿರಿ ಭಕ್ತನ ಚಿತ್ರ ಪಾತೆರ ಅಂಜನೆ ವಿಚಾರಗಳು ಸಮಾನವಾದ ಭಕ್ತರಾತ್ರವಾದಿ ಸಮಷ್ಟಿ ಜೀರ್ಣೋದ್ಧಾರ ಜಪ್ಪುಗಾರ ಐಕಬೋಡಾಗ ಕೆಲವಾರು ದಕ್ಷಿಣ ಮಾತ್ರ ವಿಮಾನ ಬಂದದೆ ಇತ್ತೆ ಅಗೇರಿ ಈ ನಮನೆ ನವ ವೈಭವಡು 10 ಪಿಜೋಕ 1 ಪಿಜೋಕ ಲೆಕ್ಕ ಸೇರ್ಸಾದ ದೇವರಿಂದ ಕೊನ್ನೋಡು ನವ ಪ್ರತಿಷ್ಠಾಪನೆ ಮಲ್ಪೋಡು ಈ ದೇವನಿ ಶಿಲಾಸ್ವರೂಪಡಿತರ ದಯ ಬಂದಾಗ ಒಂಜಿ ಕಾಲುಡಿಗೆ ದೈವನ ಮಾತನವ ಚಪಡಿ ಕಲ್ಲ ಪಾಡು ಮರತ ಮೊದಲು ಆರಾಧನೆ ಮತ್ತು ಇದ್ದ
ಕುಟುಂಬ ಸಂಸಾರವಾದ ಅಂಚಿನ ಚಪ್ಪಡಿಗಲ್ಲಡೆ ಇತ್ತು ಅವಳಿ ಪಕ್ಕ ಒಂದೇ ನಮಗೆ ಅಭಿವೃದ್ಧಿ ಮೂಲಕ ಅವಳಿ ಪಕ್ಕ ನಮ್ಮ ಗುಂಡ ಮಾಡ ಇಲ್ಲವಾದ ಕಟ್ಟೊಂದು ಪೊರ್ಲಡು ಬಗ್ಗೆ ಸಾಲಿ ಪಡೆಯಲು ಬಂದ ಇತ ವಾದ ಒಂದು ದೈವಲಿಗೆ ಸ್ನಾನ ಬೋಡ ಚಾಮುಂಡಿ ಗುಡಿಗೆ ಬಂಡ ದುಮ್ಮದ ಕುಕ್ಕದ ಮರಟೆ ಅರಗಿ ಇರ್ತೀವಿ ನಾವು ಇದು ದೇವಸ್ಥಾನ ಕಟ್ಟೋಣ ಕೆಲವರಿಗೆ ಚರ್ಚೆ ಮಾತು ಬರ್ಕೋಣ ಸಹಜ ದಾಯ ಬಂದಾಗ ನಮ್ಮ ಪ್ರಹ್ಲಾದ ಈ ನರಸಿಂಹ ಜಯಂತಿ ಸ್ಪಷ್ಟವಾದ ನಮಗೆ ನರಸಿಂಹ ಜಯಂತಿ ಕಾರಣವೂ ಒಂದಕ್ಕೆ ಇನ್ನಾಗ ಪ್ರಹ್ಲಾದನ ಭಕ್ತಿ ಹಿರಣ್ಯಕಶಿಪಿನ ಶಕ್ತಿ ಆ ಶಕ್ತಿಯ ದೇವಿಯನ್ನು ನಾಡೋಡು ಬಂದಿದೆ ದೇವರ ಇಕ್ಕಿ ಬಂದು ವಾದ ಮಾಡ್ತಿ ಪ್ರಹ್ಲಾದ ಭಕ್ತಿಯ ಆತ್ಮ ದೇವರು ಉಂಡು ಬಂದು ವಾದ ಮಾಡ್ತಿ ಅಂಜಾಂಡ ದೇವರ ಇಕ್ಕಿ ಬಣ್ಣ ಇಲ್ಲ ದೇವರ ಉಂಡು ಬಣ್ಣ ಇಲ್ಲ ಒಂಜಿ ಕಂಬನ ಕೊಡುತ್ತಾ ನರಸಿಂಹನ ಆಯ್ತು ಅಂಜನ ನಮ್ಮ ದೇವಿಯರನ್ನ ಸೃಷ್ಟಿ ಮಲ್ಪನ ಸಮಯಡು ವಾರೀತಿನ ಸೃಷ್ಟಿ ಮಲ್ತಂಡ ಏನ್ ಜನಕ ಪ್ರತಿಫಲ ಅಂತ ಒಂಜಿ ದೈನಣ್ಣಗ ನಾಂಚಿ ನಮ್ಮ ಆದಿತ್ಯ ನಾಯಕ ಮಲ್ತನ ಒಪ್ಪ ಅವೇ ರೀತಿ ಆದಿತ್ಯ ಮಲ್ತನ ಬರ್ತಂಡ ಆ ದೈತ್ಯ ಫಲ ಶೀಘ್ರ ಬರ್ಕೊಂಡು ಹೆಗ್ಗೆ ಬರ್ಕೊಂಡು ನಂಗೆ ಅನುಕೂಲ ಬತ್ತಿ ಲೆಕ್ಕನೆ ದೇವರನ್ನ ಸ್ವರೂಪ ನಮ್ಮ ಕೊರಿಯಾದಿತ್ತಂಡ ಸ್ವಸ್ವರೂಪ ಜ್ಞಾನ ನಮ್ಮ ಚಾಮುಂಡೇಶ್ವರಿ ಇಂಚಿನೇ ಬಂಡ ಭಾವನೆ ನಮ್ಮ ಮನಸ್ಸು ಒಳಗೆ ಬರ್ಕೊಂಡು ಆನೆ ನಂಗೆ ಆ ಬಿಂಬೋಸ್ನಿ ಪ್ರತಿಬಿಂಬೋಸ್ನಿ ಬಂಡಿ ಲೆಕ್ಕನೆ ಬಿಂಬ ಇಕ್ಕಿ ಲೆಕ್ಕನೆ ಪ್ರತಿಫಲ ಬರ್ಕೊಂಡು ಬಂಡ ವಾ ಜ್ಯೋತಿಷ್ಯಗಳೇ ಉಂಡ ಅಂಚಿ ನಂಗೆ ಆ ಪ್ರತಿಫಲ ಬರಲು ಬಂಡ ಉದ್ದೇಶಗೋಸ್ಕರವಾದಿ ಇತ್ತೆ ಬಿಂಬ ಪರಿವರ್ತನೆ ಮತ್ತೆ ನಾವು ಬಿದಾಡಿ ಅಂಜನ ಆರೂಢ ಪ್ರಸಕ್ತ ನಿರ್ಮಾಣನಗ ಬಿಂಬ ಸ್ವರೂಪ ಚಾಮುಂಡೇಶ್ವರಿ ಉಳ್ಳಾದ ಆ ನಿಜ ಸ್ವರೂಪನವ ಆರಾಧನೆ ಮಾಡ್ಕೊಡ್ದಾಕ ಬೆಟ್ಟದ ಬಿಟ್ಟುಕೊಂಡು ಚಾಮುಂಡೇಶ್ವರಿನಿ ನವರಾತ್ರ ಆರಾಧನೆ ಪುರಸ್ಸರವಾದಿ ಚಾಮುಂಡೇಶ್ವರಿ ದೇವಿಯಾದ ಆರಾಧನೆ ಮಲ್ಪ ಕಟ್ಟಡ ತೀರ್ಥ ಬಂದಾಗ ನಿಕ್ಕೊರ್ತಿಯಾರ ಬಂಟಿಗೆ ಪಡೆದಿ ಒಳಿಗೆ ಭತ್ತನ ಕಟ್ಟಿ ಅಂಜ ಚಾಮುಂಡಿಗಳಿಗೆ ಆರಾಧನೆ ಇತ್ತಲ್ಲ ಕೂಡ ನಮ್ಮ ದೇವಿಯರನ್ನೇ ದೇವಿರಾದಿ ಆರಾಧನೆ ಬರ್ತದೆ ಅದನ್ನ ಪೊರ್ಲು ತೋಡು ಮಕ್ಕಳು ಅಪೇಕ್ಷೆಗೊಂಡು ಆ ಪ್ರಕಾರವಾದಿ ಪೊರ್ಲದ ಆರೂಢ ನಿರ್ಮಾಣ ಮಲ್ಪರಿಗೋಸ್ಕರವಾದಿ ಇತ್ತನ ಆರೂಢ ಜನ ಮಾಡ್ತದೆ ಬಿಂಬನ್ ಅಧಿವಾಸ ಮಾಡೋರಿಗೋಸ್ಕರವಾದಿ ನಾವು ಶಿಲ್ಪಿನ ನಿರ್ಣಯ ಮಾಡ್ತದೆ ಆ ಮುಖಾಂತರವಾದಿ ಬಾಲಾಲಿಗೆ ಸ್ಥಳ ಗುರುತು ಮಾಡ್ತದೆ ಆರೂಢ ನಿರ್ಮಾಣಕ್ಕೆ ಜ್ಯೋತಿಷ್ಯದ ಸ್ಥಳ ನಿರ್ಣಯ ಮಾಡ್ತದೆ 25ನೇ ತಾರೀಕು ಕಾಂಡೆ ನಾವು ಸಾಧಾರಣ 6 ಗಂಟೆ ಹಿಡಿದು 7:30 ಗಂಟೆ ಬಿಟ್ಟ ಭೂವರಹ ಪ್ರಾಚಿತ್ತ ಹೋಮನ ಮುಗಿತಂದು ಆ ಸಾಹಿತ್ಯ ಪರಿವರ್ತನೆಗೆ ಆ ಅಧಿವಾಸ ಕಲಶ ಮಾಡ್ತದೆ ಬಾಲಾಲಯ ಪರಿವರ್ತನೆ ಮಾಡ್ತಾರೆ ಉಳ್ಳ ಬಿಟ್ಬಿಡ ತೀರ್ಮಾನವನ್ನು ಬೈದ 15 ಆದಿತ್ಯವಾರ ಎಲ್ಲ ಆದಿತ್ಯವಾರ ಎಲ್ಲ 15 ತಾರೀಕು ಬಾಲಾಲಯ ವಿಧಾನ ಗುರುವಾರ 28 ಶಿಲಾನ್ಯಾಸ ವಿಧಾನ ಎಲ್ಲ ಗುರುವಾರ ಬಾಲಾಲಯ ವಿಧಾನ 15 ತಾರೀಕು ಬಾಲಾಲಯ ವಿಧಾನ 15 ತಾರೀಕು ಬೆಳಿಗ್ಗೆ ಭೂವರ ಹೋಮ ಸಹಿತವಾಗಿ ಬಾಲಾಲಯ ವಿಧಾನ 28 ಗುಣಂಡ ದೇವಿಯ ಯೋಗ ಭಾಗ್ಯನ ಕೊರದು 25 ಆದಿತ್ಯವಾರ ಯೋಗ ಭಾಗ್ಯನ ಕೊರದು ದೇವರ ನಮ್ಮನ್ನು ಮಾತು ಆಕರ್ಷಣೆ ಮಾಡ್ತದೆ ಇಡೀ ಏರಿಗೆ ಬರ್ಬೇರಿ ಸಂಕ್ರಮಣ ಮಣ್ಣ ಒಂದು ಅಕ್ಷಾಂಶ ಹಿಡಿದು ಆಗಿನ ಪರಿವರ್ತನ ಕಾಲ ಸೂರ್ಯ ಪರಿವರ್ತನ ಪಕ್ಕೊಂಜಿ ರಾಶಿ ಪ್ರವೇಶ ಆಗುದು ಅಂಜ ನಂಗೆ ವಿಷಭವನಿಗ ನಂಗೆ ಹೆಡ್ಡೇನೆ ಆಗುದು ನಂಗೆ ನಾವು ನಿರ್ಣಯ ಮಾಡ್ತೀವಿ ಪಂಚಾಂಗ ಮೂವತ್ತನೇ ಗೊತ್ತು 5 ಪಂಚಾಂಗ ಬಾಲಾಲಯ ಮಲ್ಪಗ ಮಾತಿನ ನಮ್ಮ ಇಂಚೊಂದು ಇತ್ತೊಂದು ದಿನಕ್ಕೆ ಇರ್ತದೆ ತಿಂಗಳು ವರ್ಷ ಆಗ್ತದೆ 6ನೇ ಬಾರಿ ಫೆಬ್ರವರಿ ಮುಟ್ಟು ಒಳ್ಳೆಯದು ಫೆಬ್ರವರಿ ಮುಟ್ಟು ಆತನ ಕಾಪುನ ಅವತ್ತು ವ್ಯವಧಾನ ಇಟ್ಲಿ ಜಂಚಾದೆ ಚಾಮುಂಡೇಶ್ವರಿ ನಾವು ಆರೋಢ ಇಂಚ ನಿರ್ಮಾಣ ಆದ ಅದಕ್ಕೆ ಪೊರ್ಲೆಯ ತೂಪುರಿ ಮಾಡಿದಾಗಲೇ ಪರಿಶ್ರಮ ಪಾಡಿ ನಮ್ಮ ದಿನದೇಪುರಿ ಬ್ರಹ್ಮಕಲಶ ಮಾಡ್ತಾರೆ ದುಮ್ಮದ ದುಮ್ಮು ಪ್ರತಿಷ್ಠಾಪನೆ ಮಾಡ್ತದೆ ದುಮ್ಮದ ಫೆಬ್ರವರಿ 3 ತಾರೀಕು ದೃಢಕಲಶ ಕಾಪನ ಪ್ರಯತ್ನ ಮಾಡ್ತಾರೆ ಅದು ಬ್ರಹ್ಮಕಲಶಕ್ಕೆ ನಮ್ಮ ವ್ಯವಸ್ಥೆ ಮಾಡ್ತಾರೆ ಅದಕ್ಕೆ ಮಾತೆಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದಿ ಇದಕ್ಕೆ ಸಂಪೂರ್ಣ ಸಹಕಾರಬಹುದು ಆರ್ಥಿಕವಾದಬಹುದು ಅಂದಿನ ಮರ ಮಟ್ಟಬಹುದು ಕಲ್ಲು ಮಟ್ಟಬಹುದು ಅದೇ ರೀತಿಯಾದ ಶಾರೀರಿಕ ಸಹಕಾರ ವಸ್ತು ಬೋಡಾಗುವುದು ಮಂಡವೆ ನಮ್ಮ ಆಂಜನೇಯ ದೇವರ ಭಕ್ತಿ ಮುಖದ ತೊಂದರೆ ಇಚ್ಚಿ ಯುವಸೇನೆ ಭಕ್ತಿ ಮುಖ ತೊಂದರೆ ಇಚ್ಚಿ ಅಂಜಾದ ನಮ್ಮ ಯುವಕರ ಮಾತ್ರ ಒಳ್ಳೆಯ ನಿಂಪುಣಗ ಜರ್ಪೆಲ್ಲ ಕೊಡ್ತಿಜ್ಜಿ ಹೊಸತ ಕಟ್ಟೆಲ್ಲ ಕೊಡ್ತಿಜ್ಜಿ ಮಲ್ದಿ ದಿನ ಮಾಡಿಕೊಂಡು ಬರುವ ನಮ್ಮ ಬ್ರಹ್ಮಕಾಶ ಮಾಡ್ಕೊಂಡು ವ್ಯವಸ್ಥೆ ಮಾಡುವಾಗ ಅರ್ಧ ಆನಾಗ ಒಂದು ಜ್ಯೋತಿಷ್ಯ ಕೂಡ ಚಿಂತನೆ ಮಾಡ್ಕೊಂಡು ಆ ಒಂದು ಚರ್ಚೆ ಇತ್ತಿರುತ್ತಾಂಡ ವ್ಯತ್ಯಾಸ ಮಾಡ್ಕೊಂಡು ಅಂಜಾದ ಎಲ್ಲ ಗುರುವಾರ ಬಾಲಾಲಯವು ತೀರ್ಮಾನ ಮಾಡ ಎಲ್ಲ ಪ್ರಶ್ನೆ ತೋರಿಸಿದ ಪರಿಹಾರಕ್ಕೆಲ್ಲ ಕಾರ್ಯಕ್ರಮ ಮಾಡಿದ್ರು ಐದು ಮಂಗಳವಾರ ಬುಧವಾರ ನಾವು ಮುಗಿತಂದು ಬುಧವಾರ ಕಂಡು ಬಾಲಾಲಯವು ಜ್ಯೋತಿಷ್ಯ ನಿರ್ಣಯ ಪ್ರಕಾರ ಪರಿಹಾರ ಮತ್ತು ಬಿದ್ದಾಡಿದೆ ಅಂದ ಬುಧವಾರ ಕಂಡು ಬಾಲಾಲಯವು 9 ಗಂಟೆ ವೇಳೆ ಕಾರ್ಯಕ್ರಮ ಮುಗಿ ವ್ಯವಸ್ಥೆ ಮಾಡ್ತಾರೆ ಮಾತೆಲ್ಲ ಬರ್ತದೆ ಅದು ಗುರುಳು ಮಂತ್ರ ಬರೆದು ಜೀರ್ಣೋದ್ಧಾರ ಕೆಲಸ ಹೆಜ್ಜೆ ನಡಬಹುದು ಪೌರೋಹಿತ್ಯ ವಿಧಾನ ಹೆಜ್ಜೆ ನಡ್ಕೊಂಡು ಸಾರ್ವಜನಿಕ ನಿರ್ಣಯ ಮಲ್ತಿ ಮೊಕ್ಕ ಎಂಗ್ಲೈಗೆ ಮುಂದುವರಿಯುತ್ತೆ ಯಾಕೆ ಅನ್ನಗ ಎಂಗ್ಲ ಚಂಡಿಕ ಹೋಮ ಅವ್ರು ಬಂದು ಕೂಡಲೇ ಇನ್ನು ಒಪ್ಪುನಿ ಆಗ್ತದೆ ಇದು ಚಂಡಿಕ ಹೋಮ ಮಾಡ್ಕೊಂಡು ಬಂದ್ಬರಿ ಐಕೆ ಮಾತ್ರ ಗಂಟೆ ಹೋಗ್ತೀನಿ ಅದೇ ಕಾಸಿಜ್ಜಿ ಬಂದ್ಬರಿ ಐದು ಇಂಚಿನ ಮಲ್ಪನೆ ಆವಿರಬಲ್ಲಿ ಚಂಡಿಕ ಹೋಮ ಮುಂದಿನ ಮತ್ತು ಚಂಡಿಕ ಹೋಮ ನಾವು
ఒక ಚಂಡಿಕಾಮ ಅಂತ ಬ್ರಹ್ಮಕಲಶ ಅಂತ ಪೂರ ಆದಾಯ ಒಕ್ಕ ದೇವರ ಪೀಠಡುಗೊಳ್ಳಾವಣಿ ಮನದ ಪೂಜೆ ಹೆಂಚಾದ ಕೇಳಿರಾಯ ಬಲ್ಲಿ ಯಾಕಂದ್ರೆ ಉಮಾಮೇಶ್ವರಿ ಎರಡು ಮೂರು ಜನ ಮೂರು ಸದಸ್ಯರು ಉಳ್ಳೆ ಬ್ರಹ್ಮಕಲಶ ಒಕ್ಕ ಈ ತರ ಬಣ್ಣ ಚೇಂಜ್ ಅಂತ ಹೇಳಿ ಗೊತ್ತಾಗ್ತದೆ ದಯಪಣ್ಣಗೆ ಈ ವ್ಯವಸ್ಥೆ ಸರಿ ಇದ್ದಂಗೆ ಇತ್ತಂಡ ಎಲ್ಲ ಪೂಜಿತ ವ್ಯವಸ್ಥೆ ಅವ್ಯವಸ್ಥೆ ಅಂಡ ನಾವು ಮಾತ್ರ ಸೃಷ್ಟಿಲ ಕುಡಲಯ ಎವಡಾತ್ರವಾದಿ ಸೃಷ್ಟಿ ಆಯ್ಲಕ ವೃದ್ಧಿಗೆ ಪೂಜಾ ಕಾರಣವಾಗುನಿ ಅರ್ಚಕಸ್ಯ ತಪೋಬಲ ಶಿಲಾಭವತಿ ಶಂಕರ ಅರ್ಚಕನ ತಪೋಬಲನೆ ಅವು ಶೀಲಭವತಿ ಶಂಕರ ಅವರ ಕಾರಣ ಆಗಿ ನಿತ್ಯ ಪೂಜೆಯ ವ್ಯವಸ್ಥೆ ಸಾಮರ್ಥ್ಯಿಕ ವ್ಯವಸ್ಥೆಗಳು ಅದೇ ಉತ್ಸವಾದಿ ವ್ಯವಸ್ಥೆಗೆ ಶಾಶ್ವತ ವ್ಯವಸ್ಥೆ ಆವರು ಐಗಳ ಮಾತ ಸಂಘಾತ ಇದ್ದದೆ ಸ್ಪಷ್ಟ ನಿರ್ಮಾಣ ಕೊಡ್ದು ಬಾಕಿ ವ್ಯವಸ್ಥೆ ಮುಂದರಿಪಡಿಕೊಂಡ್ರೆ ಈಗ ಕಿಂಚಿತ್ ಒவ்வொரு ಸ್ಟೆಪ್ ಹುಡಿತಾರೆ ಪಂಡಿರ ವಾಸ್ತು ಆಡು ಅತಂದಾಂಡ ಮೇಸ್ತಿರ್ ನಕಲ ಬೆಲೆ ಇಂಚಿನ ಉಂಡ ಅತಂದಾಂಡ ಬೇತೆ ಪ್ರತಿಷ್ಠಾಪನೆ ಆವಡು ಬಾಲಾಲಯದ ಆವಡು ಅತಂದಾಂಡ నేను ಮಾತ್ರ ಕ್ರಮಬದ್ಧವಾದ ಮಲ್ತೊಂದು ಅರ್ಧ ಅಂತೋಗು ಬಂದಾಗ ಇರ ಒಂಜಿ ಪ್ರಶ್ನೆಯನ್ನು ದೀದು ಐನು ಕೊಡೋ ರಕ್ಕುಳುದು ಸರಿ ಉಂಡ ದಾಯ ಬಂದಾಂಡ ಆರು ಪನ್ಪುನಿ ದಾಯ ಬಂದಾಂಡ ಧನ್ಯವಾದಗಳು ಅವೆಲ್ಲ ಕೊನೆ ನಮ್ಮ ನನ್ನೋರಿ ಉಳ್ಳಾಲ ನಗರಸಭೆದ ಮಾಜಿ ಉಪಾಧ್ಯಕ್ಷರಾಯಿನಂಚಿನ ದಿನೇಶ್ ರೈಕುಲು ಅರ್ನ ಅಭಿಪ್ರಾಯನು ಚಾಮುಂಡೇಶ್ವರಿ ದೇವಸ್ಥಾನದ ಪುನರ್ನಿರ್ಮಾಣದ ಒಂದು ಪೂರ್ವಭಾವಿ ಸಭೆಗೆ ಅಧ್ಯಕ್ಷತೆ ವಹಿಸುವಂಚಿನ ನನ್ನ ಆತ್ಮೀಯ ಮಿತ್ರರೆಲ್ಲ ಅನೇಕ ವಿಚಾರದ ಬಗ್ಗೆ ಅದ್ನಡೆಬಹುದು ಯಾನ್ ಪ್ರಶ್ನೆ ಕೇಳಿದಾಗ ಮಸ್ತ್ ಆಗ್ತದೆ ಸತ್ಯ ಬೊಕ್ಕ ಕಮ್ಮಿ ಇಜ್ಜಾಂದಿನ ಪೂಜೆಯನ್ನು ಪನಂದೆ ಓ ಮಲ್ತಂಡ ಪರಿಹಾರ ಹಾಕೊಂಡು ಐಕ ತಕ್ಕ ಮಾತ್ರ ಮಲ್ಪುಲೆ ಬಂದು ಬಂಡೊಂದು ಇಂಕನ್ನು ಮಾತ್ರ ಆಗ್ತದೆ ಅಡೆ ಬತ್ತಿನ ಕೆಲವರಿಗೆ ಮಾತ್ರ ಇಲ್ಲ ಅಂಚಿನ ಪ್ರಕಾಶ್ ಭಟ್ರೆ ವೇದಿಕೆ ಹಿಡಿಪುನ ನಮ್ಮ ಅಧ್ಯಕ್ಷರಾಗಿ ನಂಚಿನ ಸುರೇಶ್ ಭಟ್ನಗರ್ರೆ ಸೇರಿದಿನ ಮಾತ ಗಣ್ಯರೇ ಹೆಚ್ಚಿದಲ್ಲ ಪಾತ್ರವನ್ನು ಕೊಡ್ತತ್ತು ದಯಂದು ಬಂದಾಗ ನಮ್ಮನ್ನು ಉದ್ದೇಶಿಂಚಿನ ಬಂದ್ರೆ ಮೂರೈನ ಮಾಯಿನ ನಮ್ಮ ಮಾತೆಲ್ಲ ಅಭಿಪ್ರಾಯವನ್ನು ಪಟ್ಟೊಂದು ಇನಿ ಪ್ರಕಾಶ್ ಭಟ್ ಉಳ್ಳೇರು ನೇತೃತ್ವ ಹೆಂಚಿನ ಕಂಡಲ್ಲ ವೈದಿಕ ವಿಧಿವಿಧಾನದ ಕ್ರಮದ ಬಗ್ಗೆ ಅವು 6 ಇಂಚ ಪಂಕರೆ ಅವು ಮಾರ್ಗದರ್ಶನ ಅವು ನಡಪು ಹೆಂಚಿನ ಅಂಚಾದ ಗಿರೀಶನ ನೊಟ್ಟಿಗೆ ಇಂಕ್ಲು ಮಾತೆಲ್ಲ ಸೇರಿದ ಕಮಿಟಿನ ಮಂತದ ಮಾತೆಲ್ಲ ಸಂತೋಷಗಳು ಒತ್ತೊಂದೇರು ಈ ಜಿತೇಂದ್ರ ಶೆಟ್ ಉಳ್ಳೇರು ದೇವದೇಟ ಚಾಮುಂಡೇಶ್ವರಿ ಅಪ್ಪನ ಒಂದು ಆಶೀರ್ವಾದ ಎಡೆಡ್ಡೆ ಜನಕುಲು ಮತ್ತು ಸೇರುಂದೇರು ಕಾಸದ ವಿಷಯಗಳು ಮಲ್ಲದರ ಟೆನ್ಷನ್ ಮಾಡ್ಕೊಂಡಂಚಿನ ವಿಚಾರ ಇಜ್ಜಿ ನಾವು ಮಾತೆಲ್ಲ ನಮ್ಮ ಶ್ರಮವನ್ನು ಬುರ್ದು ಅಪ್ಪನ ಆಶೀರ್ವಾದಗಳು ಈ ದೇವಸ್ಥಾನ ಆಯ್ನಾತು ಬೇಗ ನಿರ್ಮಾಣ ಮಾಡ್ಕೊ ಲೆಕ್ಕ ಇತ್ತ ನಮ್ಮ ಪ್ರಕಾಶ್ ಭಟ್ರು ಬಂಡಿ ಲೆಕ್ಕ ಫೆಬ್ರವರಿ 3ನೇ ತಾರೀಕಿಗೆ ನಮ್ಮ ಮೂಲ ಬ್ರಹ್ಮಕಲಶ ನೆಂಚಿನ ಒಂದು ವಿಚಾರ ಅನ್ನು ಬಂದಿರು ಅರ್ನ ಬಾಯಿಡ್ ಬತ್ತಿ ಬೊಕ್ಕ ದಾಲ ಐತೆ ರೆಡ್ ಪಾತ್ರೆ ಈ ಪೂಜಿ ಅಂಚಾದೆ ನೆತ್ತ ಒಟ್ಟು ಮೊತ್ತ ಎತ್ತಾಪುಣ ಮಲ್ಪಿನ ವಿಚಾರದ ಬಗ್ಗೆ ಅವು ಗಿರೀಶನ್ ಮಾತ್ರ ಗೊತ್ತಿ ಕೂಡ ಹೆಚ್ಚಿನ ಅಂಶ ಮಾತ್ರ ನಮ್ಮ ಒಟ್ಟಾದ ಬೆನ್ಕ ಪ್ರಾರ್ಥನೆ ಮಲ್ಪುನಾಗ ಆರು ಬಂಡೆ ಸೌಹಾರ್ದಯುತವಾದ ಮತ್ತೊಂದು ಬೇರೆ ದೇವರ ಆಶೀರ್ವಾದ ಹೋಗ್ಲಿ ಅಂತಿನ ಅಂಚೆ ನಾವು ಮಾತೆಲ್ಲ ಒಟ್ಟಿಗೆ ಇರ್ತದೆ ಬಾಜಿ ದೇಶರು ನಮ್ಮ UT ಕಾದರೆಲ್ಲ ಬರ್ತಾರೆ ಮಾತೆಲ್ಲ ಒಟ್ಟು ಮಂದಿ ಇತ್ತೊಂದು ಪೊರ್ಲುಡು ಈ ಒಂದು ಕಾರ್ಯಕ್ರಮ ಮಾಡ್ತಾರೆ ಮಾತೆಲ್ಲ ಸಹಕಾರ ಕೋರಡು ಒಂದು ಬಂಡೊಂದು ಎನ್ನ ಅವಕಾಶಕ್ಕೆ ಅದು ಒಂದು ದಿವಸ ಒಂದಿನ ರೆಡ್ ಪಾತ್ರೆ ಮುಗಿತ್ತು ಬಾರಿ ಪೊರ್ಲುಡು ರೆಡ್ ಪಾತೆರನು ನಮ್ಮ ದುಮ್ಮದಿಯರು ಹಾಯ್ ಬಂದಂಡ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ಈ ಕಾರ್ಯಕ್ರಮನು ನಮ್ಮ ಮಲ್ಪುಗ ಈ ಕಾರ್ಯಕ್ರಮಗೂ ಕೈ ಜೋಡಿಸಾಗ ನೀನು ಪೊರ್ಲುದ ಒಂಜಿ ದೇವಸ್ಥಾನ ಪಂಡದ ಮಲ್ಪಾಗ ಅಂತ ಪಣ್ಣಂಚಿನ ದಿನೇಶ್ ರೈಕ್ಲೆಗೆ ಧನ್ಯವಾದಗಳು ಇತ್ತೆ ಚೀರುಂಬ ಭಗವತಿ ಕ್ಷೇತ್ರದ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಾತ ಪ್ರತಿ ಒಂಜಿ ಕಾರ್ಯಕ್ರಮ ಬಾರಿ ದುಂಬತ ಬತ್ತದ ಮಾತೆ ಯಾನ ಮಸ್ತ್ ಕಡೆಗೆ ಪೋಣಗಲ್ಲ ಅದ್ರ ಬರ್ಪುಲ್ಲ ಬಾರಿ ಬೇಗ ಕಾರ್ಯಕ್ರಮ ಉಂಟದು ಮಾತ ವಿಷಯ ಅರ್ಥ ಮಲ್ತೊಂದು ಐಕ್ ಬೋಡಪ್ಪನಂಚಿನ ಸಲಹೆ ಸೂಚನೆಯನ್ನು ಕೊರೊಂದು ಬರ್ಪುನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆರ್ದು ಪಾತ್ರ ಈ ಸಭೆಗೆ ನಮ್ಮ ಉಳ್ಳಾಲಡು ಎಸ್ಐದ ಕಾರ್ಯನಿರ್ವಹಣೆ ಮಲ್ಪನಂಚಿನ ನಮ್ಮ ಧನರಾಜ್ ಬೇರೆಲ್ಲ ಈ ಸಭೆಗೆ ವೈದ್ಯರು ಅಂಚಾದ ಕಾರ್ಯಕ್ರಮ ಸಭೆದ ಬರುವಂತ ಆತ್ಮೀಯವಾದ ಸ್ವಾಗತವನ್ನು ಕೋರುವುದು ನೆಲವು ನಂಚಿನ ಚಾಮುಂಡೇಶ್ವರಿ ಅಪ್ಪೆ ಸ್ಮರಣ ಮಂತೊಂದು ಪರಿವಾರ ಮಾತ ದೇವದೇವರಿಗೆ ಮಂತೊಂದು ನಮ್ಮನ ಮಾತ ದೇವದೇವರನ್ನ ಇನ್ನೊಂದು ವೇದಿಕೆ ಎಡುತ್ತಿನ ಮಾತ ಗಣ್ಯರಿಗಿಲ್ಲ ಗೌರವ ನಮನ ಸಲ್ಲಿಸುವ ವೇದಿಕೆದ ದುಂಬೆತ್ತಿನಂಚಿನ ಬಂಧುವರ್ಗದಗಳಿಗಿಲ್ಲ ಗೌರವ ನಮನ ಸಲ್ಲಿಸುವ ಒಂದು
ಬಾರಿ ಶೋಕುಡು ಬಾರಿ ಎಡ್ಡೆ ರೀತಿಯಲ್ಲಿ ನಂಗೆ ಭಟ್ರು ಆಯ್ಕೆ ಬಗ್ಗೆ ಮಾಹಿತಿ ಕೊರಿಯರು ಒಂಜಿ ದೇವಸ್ಥಾನ ಆ ರೀತಿ ಅವು ಆ ರೀತಿದ ವ್ಯವಸ್ಥೆ ಉಪ್ಪೋಡು ಭಕ್ತಿನ ಪೂರ ನಂಗೆ ತೆರಪೇರು ಇಟ್ಲ ಅಧ್ಯಕ್ಷರೇ ಸುರೇಶ್ ಭಟ್ನಗರ ನಮ್ಮೊಟ್ಟಿಗೆ ಉಳ್ಳೇರು ದಿನೇಶ್ ರೈಫುಲ್ ಎಡ್ಡ ಅಭಿಪ್ರಾಯ ಮಾಡ್ತೇರು ಮುರಲ್ಲ ಮಸ್ತ್ ಮಾತಾಡ್ತೇರು ಇದು ವೇದಿಕೆ ಮಸ್ತ್ ಜನ ಗಣ್ಯರು ಉಳ್ಳೇರು ಮಾತಿರ್ಲ ದೇವಸ್ಥಾನ ಬೇತೆ ಬೇತೆ ರೀತಿಯಲ್ಲಿ ತೊಡಗಿಸವನ ಆಗ್ಲೇ ಉಪ್ಪುನಿ ಅಂಚನೆ ಹೇಳಿದವರ ಅಪ್ಪನ ಒಂದು ಕೆಲಸ ಖಂಡಿತವಾದ ಮುರನ್ನ ಬಂತೆ ನಮ್ಮ ಆ ದಿನನೇ ನಿಗದಿ ಮಂತಾನ ಆ ದಿನ ತೋಲೆ ಖಂಡಿತವಾದ್ರೂ ಆಪುಡು ದಾಯಕ ಮನಗ ಪುರಾಣಿ ಪಾತ್ಯರ್ನಾಗ ಈ ಜಾಗದ ಮಹಿಮೆಯನ್ನು ಬಗ್ಗೆ ಕಾರ್ಣಿಕದ ಬಗ್ಗೆ ಮಸ್ತ್ ಜನ ಅಕ್ಕಲಕ್ಕಲ ಅಭಿಪ್ರಾಯ ಬಂತೆ ಇಂಚಿತ್ತಿನ ಜಾಗಗಳು ನಮ್ಮ ವಾರಿತಿದ ಒಂದು ಪ್ಲಾನ್ ಬಾರಿ ಶೋಕದ ನಕ್ಷೆಲ್ಲ ಸ್ವಲ್ಪ ನಮ್ಮ ಎದುರು ಬಿಡುಗಡೆ ಬಂದಿದೆ ಖಂಡಿತ ಭಾರಿ ಪೊರ್ಲುಡು ಆಪನಕ್ಕೆ ಹೂವಿರುತ್ತೆ ಸಂಶಯ ಇಜ್ಜಿ ಅಪ್ಪ ಚಾಮುಂಡೇಶ್ವರಿನ ದೇವಸ್ಥಾನ ಗುಲಿಗಾದ ಒಂದು ವ್ಯವಸ್ಥೆ ಒಟ್ಟಾದ ದೇವದೇವರನ್ನು ವ್ಯಾಪಾರ ನಮ್ಮ ಒಂದು ಭಯಭಕ್ತಿ ಯಾಪಲ ಹೂವಿನ ಕೆಲಸ ಕೊಡಗಲ ಐನ ಭಾರಿ ಭಯಭಕ್ತಿ ನಾವು ಆಯ್ತದ ಐದು ಮಂತ್ ಅತ್ಯಂತ ಪ್ರಾಮಾಣಿಕವಾದ ಮಂತ್ ಮಾತೆಲ್ಲ ಒಂಜಪ್ಪೆ ಜೋಗ್ಲಿ ನಮ್ಮ ಯಾಪಲ ಯಾಪನೇರು ಸಭೆತ ವೇದಿಕೆ ಚಪ್ಪರದಂಡೆ ಕುಲ್ಲಾಗ ನಾವು ಮನಸ್ಸು ಒಪ್ಪುಡು ನಾವು ಮಾತೆಲ್ಲ ಒಂಜಪ್ಪೆ ಜೋಗ್ಲಿ ಬಂದಿನ ಭಾವನೆ ಆ ರೀತಿ ನಾವು ಪೋಣ ಖಂಡಿತವಾದ ಭಾರಿ ಶುರುಕುಡು ಕೆಲಸ ಪುರಾಪಡು ಕರಿಸರ್ತಿಲ ಚೇರ್ ಮಾತ್ರ ಫುಲ್ ಆಗ್ತಾನೆ ಇನಿಲ್ಲ ಮಾತ್ರ ಚೇರ್ಲ ಫುಲ್ ಆಗ್ತಾನೆ ಶುರುಕರ ಜನ ಕಮ್ಮಿ ನನ್ನ ದೇವ್ರ ದೇವಿಟ್ಟು ಇಚ್ಚಿತ್ತಿನ ಕೆಲಸ ಕಾರ್ಯ ಗಿರೀಶನ ಒಂದು ಲೆಪ್ಪಲೆಗೆ ಅರಳು ಮೆಸೇಜ್ ಮಾಡಿದ್ರು ನಂಗೆ ಬರೆದು ಸಾಧ್ಯ ದಯಪಟ್ಟು ನಮ್ಮ ಮಕ್ಕಳ ದೇವಿನ ಒಂದು ಆಕರ್ಷಣೆ ಈ ಜಾಗದ ಒಂದು ಕಾರಣಿಕದ ಆದಿಪುಡು ಅಂಚೆ ಪುನಗ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದ್ದು ಈ ಕೆಲಸಕ್ಕೆ ನಾಯಿನ ಬೇಗ ಆಪಲೆಕ್ಕ ಮಾತಿರ್ಲ ನಮ್ಮ ತನುಮನ ಧನ ತರಿದ್ರೆ ಸಹಕಾರ ಮಾಡ್ಬೇಕಂತ ಪನೊಂದು ಎಂಕಂಡ ಮಾತ ಕೂರ್ಸವನ ಕೆಲಸ ವ್ಯಾಪಾರ ಎದುರುಗುಲು ನೆಕ್ಸ್ಟ್ ವೇದಿಕೆ ಬರ್ರಿ ಮಾತೆಲ್ಲ ಸ್ವಾಗತ ಅಂತ ಎದುರುಗುಲು ಅಂಚ ಅರೆಗ್ಲ ಆ ದುಂಪೋಪಿನಂಚಿನ ಶಕ್ತಿ ನನ್ನಾತು ದೇವಿ ಕೊರಡು ಬಕ ನಾವು ಮಾತಿರೆಗ್ಲ ಐ ಕೊರ್ಪುಣಂಚಿನ ಇಂಚಿನ ಸಹಕಾರ ಕೊರ್ಪುಣಂಚಿನ ಸಹಕಾರಕ್ಲ ಆಶೀರ್ವಾದ ದೇವಿ ಮಲ್ಪಡೊಂದು ಪನೊಂದು ಆಯ್ನದ ಶೀಘ್ರವಾಗಿ ದೇವಸ್ಥಾನ ಲಗ್ನಂತಾಡೋದು ಪನೊಂದು ಅವಕಾಶ ಕೊರನೆ ಮಾತಿರೆಗ್ಲ ಅಭಿನಂದನೆ ದೊಡ್ಡ ಪಾತ್ರ ಮಲ್ಲ ದಳ ಸಹಾಯ ಸಹಕಾರ ಬೋರ್ಡ್ ಯಡಿಯೂರಪ್ಪನ ನೇರ ಸಂಪರ್ಕ ಪುನಾರಿ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ದಾಯ ಬಂದಂಡ ನೇರ ಹೋದ ಪಾತ್ರನಾರು ಉಳ್ಳಾಲೋಡು ಪುಣಿತ್ತೆ ಅಂಚಾದ ಪುಣಗ ಅಂಚಿನ ಒಂಜಿ ನಂಗೆ ಭಾಗ್ಯ ಅರೆ ಮುಲ್ಪ ದೇವರು ಫುಲ್ಲದೆ ನಂಗೆ ಆ ಪೂರ ಒಂಜಿ ಅವಕಾಶ ಇದಕ್ಕೆ ಎತ್ತಾಡಿ ಅವೆಲ್ಲ ಕೊನೆ ನನ್ನೊರಿ ನಮ್ಮ ಈ ಕ್ಷೇತ್ರದ ಗೌರವ ಸಲಹೆಗಾರರಾದ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಮೇರ್ಲ ನಮ್ಮ ಸಭೆಯನ್ನು ಉದ್ದೇಶಿಸಿ ಒಂದೆರಡು ಪಾತ್ರ ಆ ವ್ಯವಸ್ಥೆದ ಬಗ್ಗೆ ಆನಂದ್ ಶೆಟ್ರು ಪಡು ಸತೀಶ್ ಪಾತಿರ್ತೇವೆ ನಮ್ಮ ಬರ್ಪನ್ ಪಂತ ಖಂಡಿತವಾದ ಸುರೇಶನ್ನಿ ಅಧ್ಯಕ್ಷತೆ ಸುಳ್ಳೇರು ಇಂಕಲ್ನ ಮಾಸ್ನ ಬಗ್ಗೆ ಶಕ್ತಿ ಭಾರತ ವ್ಯಾಯಾಮ ಶಾಲೆ ಮಸ್ತ್ ಕೆಲಸ ಮಂತನ ಶೇಖರ್ ಬಂಗೇರ್ ನಮಗೆ ಇಂಚಾದ ಆರು ಮುಂದುವರಿಸುವ ಆರ್ನೊಟ್ಟಿಗೆ ಇಂಕಲು ಸದಾ ಉಳ್ಳ ವಿಶೇಷವಾದ ಅಪ್ಪ ಚಾಮುಂಡಿನ ಕ್ಷೇತ್ರೋಡು ಒಂಜಾತ್ ಸೇವೆ ಮಾಡ್ಪುಣ ಭಾಗ್ಯ ಅಂತ ಎನ್ನಿಗ ಮಾತಿರಲ್ಲ ದಯಪಂಡ 4-5 ಸೇರ್ನ ಈ ಕೆಲಸದಾಲ ಬಂದಾವನ ಖಂಡಿತವಾದ ನಮ್ಮ ಪಾಲಿಗೆ ಇತ್ತಿನ ಜವಾಬ್ದಾರಿ ಕೆಲಸವನ್ನು ಖಂಡಿತವಾದ ನಿಭಾಯಿಸುವ ಪಾತ್ರದೊಟ್ಟಿಗೆ ಎಡ್ಡೆ ಸಂಖ್ಯೆ ನಮ್ಮ ಸೇರಿದ್ದಾರೆ ನನಲ್ಲ ಮಲ್ಲ ಮಟ್ಟದ ಆ ಸಂಖ್ಯೆಯನ್ನು ಸೇರಿಸಿ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ತದ ಸಮಸ್ತ ತಂಡ ಕೆಲಸ ಮಾಡ್ತಾನೆ ಖಂಡಿತವಾದ ಹಿಂದೂ ಸಮಾಜಕ್ಕೂ ಓಡಿತ್ತಿನ ಕೆಲಸ ಆಪುಣ ಖಂಡಿತ ಕಷ್ಟ ಆಪುದು ಆ ರೀತಿಯ ಮಾತೆಲ್ಲ ರವಿಯನ್ನ ಪಾತ್ರ ಹೊಂಡೆ ಒಂಜಿ ದೊಂಪದಟ್ಟು ಒಂಜಿ ಇಲ್ಲಿಂದ ಎಂಡೊಂಡು ಕುಸಿತ ಪಾತ್ರ ದಯಪಂಡ ಒಂಜಿ ಕುಟುಂಬದ ಲೆಕ್ಕ ನಮ್ಮ ಕೆಲಸ ಮಾಡ್ಕೊಂಡು ಪಾತ್ರದೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ಏನು ಯಶಸ್ವಿ ಬಯಸುವೆ ನಮ್ಮ ಸಹಕಾರ ಖಂಡಿತವಾದ ಒಂಜಿ ಕುಟುಂಬ ಎಂಚ ಸೇರೋಣ ಅಂಚ ಸೇರೊಂದು ನಮ್ಮ ಬೇಲೆ ಮಾಡ್ಬೇಕಂದು ಪಣ್ಪುಣದ ಮುಖಾಂತರ ನಂಗೆ ಸಲಹೆ ಕೊರ್ನಂಚಿನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಧನ್ಯವಾದಗಳು ಅವೆಲ್ಲ ಕೊನೆ ನಮ್ಮ ನನ್ನೋರಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ದಯಾನಂದ ಕೊಟ್ಟು ಮೇರೆಡ್ದು ರಡ್ಡು ಭಗವತಿ ಮಾತಿನ ಪ್ರಾಣ ಮಂತೊಂದು ಅಂಚನೆ ಸ್ಥಳ ದೇವರೈನ ಚಾಮುಂಡೇಶ್ವರಪ್ಪೆಲ್ಲ ಮನಸಾರೆ ಪ್ರಾರ್ಥನೆ ಮಂತೊಂದು ವೇದಿಕೆ ಪುನಃ ಅಧ್ಯಕ್ಷರೇ ಅಂಚನೆ ಪ್ರತಿಭಟನೆ ಸೇರಿದಂತೆ ಮಾತ ಕನ್ಯರೇ ಅಂಚನೆ ಭಕ್ತಾದಿಲ್ಲ ಪಾತ್ರದಾಲೆಜ್ಜಿ ತದ ಬಂದಾಗ ಗಿರೀಶನ್ನೇ ಮಾತ ವ್ಯವಸ್ಥೆ ಮಂತೊಂದೇರು ಒಟ್ಟು ನಮ್ಮ ಸಾರ್ವಜನಿಕವಾದ ನಮ್ಮ ಸೇರಿದ ನಮ್ಮ ಆರೊಟ್ಟಿಗೆ ಕೈ ಸೇರೊಂದು ಬೇಲ ಮನ್ಪಡ್ಬೋದು ನಂಜಿನ ಆರೊಂದು ಇಚ್ಛೆ
ಅವೆಲ್ಲ ನಮ್ಮ ಮಾತು ಸೇರಿದ ನಮ್ಮ ಸೇರಿದ ದಾದ ಮಾತ ನಂಗೆ ನಮ್ಮ ಸೈಡ್ ಸಹಕಾರ ಮಲ್ಪರೆ ಅವೆ ನಮ್ಮ ಖಂಡಿತವಾದಲ್ಲ ಮನ್ಪಂದು ಕೊನೊಂದು ಕಟ್ಟು ಪಾತ್ರ ಆ ರಡ್ಡು ಪಾತ್ರ ಕೊಡ್ಲಿಕ್ಕೆ ಧನ್ಯವಾದಗಳು ಅವೆಲ್ಲ ಕೊನೆ ಸಂದೀಪ್ ಪಂಡಿ ಕೊಡ್ಲಿ ಎಂಕ್ ಬಾರಿ ಖುಷಿ ದಾಯ ಬಂದಂಡ ಸಂದೀಪ್ ನೊಟ್ಟಿಗೆ ಒಂದೇ ದಿನ ಒಂಜಿ ಬ್ರಹ್ಮ ಕಲಸದ ಬೇಲೆ ಮಲ್ತದೆ ಅಂಡ್ ಅರ್ನ ಬೇಲೆ ನಮ್ಮರ್ದು ಸಾಧ್ಯ ಆಗ್ತದೆ ಅಂಡ್ ಆರ್ ಮಲ್ತಿನ ಬೇಲೆಗೆ ಜನ ಮೆಚ್ಚೋಡೈನ ಈ ಊರುಡೆ ಒಂಜಿ ನಮ್ಮ ಬಬ್ಬು ಸ್ವಾಮಿನ ಬ್ರಹ್ಮ ಕಲಸದ ಸಂದರ್ಭ ರಾತ್ರಿ ಪುಳ್ಯ ಮುಟ್ಟ ಒಂಜಿ ಬೆಂಕಿನ ವ್ಯಕ್ತಿ ಬಂಡ ಯಾನ್ ಕಣ್ಣಾರ ತೂಯಿನ ಎಲ್ಲ ಒಂಜಿ ಗಂಟೆ ಮುಟ್ಟ ಅರ್ನೊಟ್ಟಿಗೆ ನೀರಿದೆ ಅಂಡ ಅರ್ನೇರ್ದಿ ಒಂಜಿ ರಡ್ಡು ಪಾತ್ರ ತೆರೆದಾಗ ಅದು ಈ ಕ್ಷೇತ್ರದ ಅಪ್ಪೆ ಚಾಮುಂಡಮ್ಮದು ತೆರೆದಾಗ ದಪಂಡ ಈ ಕ್ಷೇತ್ರ ಮಸ್ತ್ ಪವಿತ್ರ ಇಲ್ಲ ಯಪಂಡ ಎಲ್ಲಿರ್ದು ತೊಂದಿಲ್ಲ ಗಿರ್ಷನ್ ನನ್ನ ಪಪ್ಪನ ಸ್ನೇಹಿತರು ಅಂಚನೆ ಸುರೇಶನಲ್ಲಕ್ಕೆ ಆದ್ರೆ ಇತ್ತೇನಡ ಏನ ಪಪ್ಪಾಗ ಆ ರೀತಿ ಮರ್ಯಾದೆ ಕೊಡುವಂತೇವೆ ಅವೇ ರೀತಿ ಪ್ರತಿ ಟೈಮ್ ಹೊಡ್ಲಾತೆ ಏನನ್ನು ಓಲ್ ತಿಕ್ಕಡು ಓಲ್ ಇತ್ತನಲ್ಲ ಹೆಂಚಿನ ಕಾರ್ಯಕ್ರಮ ಇತ್ತನಲ್ಲ ಇದೆಲ್ಲ ಖಂಡಿತ ಬದಲಿ ಏನು ದೇವದೈಟ್ ಏನೋ ನೂದಿಟ್ಟು ಒಂಜಿ 95% ಈ ಕ್ಷೇತ್ರ ಏನ್ ಬರ್ತದೆ ಬರ್ತೇನೆ ಇನ್ನೊಂದು ಜನ ಭಾಗ್ಯ ಬಂದ್ರು ದಯಪಂಡ ಕುಲ್ ದಿನ ಈತಿ ಜನ ಉಳ್ಳೇರು ಈತಿ ಹಿರಿಯ ಕಲಿ ಇತಾರ ಮಗನೇ ಪಲ್ಲಕನೆ ಒಂಜಿ ಓವೇ ಕೆಲಸ ಒಂಜಿ ಮಲ್ಪಡುತ್ತನ ದೈವದ ಕೆಲಸ ಮಲ್ಪಡುತ್ತನ ಆಯ್ಕೆ ಒಂಜಿ ದೇವರ ಅನುಗ್ರಹ ಬೋರ್ಡು ಅಂಚನೆ ಈತು ಜನತ ಒಂಜಿ ನಮಕ್ ಬೆರಿಸಾಯಬಹುದು ದಯಪಂಡ ಈತು ಜನ ನಿಜ ಪನ್ಪೆ ಎಂಗಲ ಬಬ್ಬುಸ್ವಾಮಿ ದೇವಸ್ಥಾನ ಸಾಧಾರಣ 1.5 ಕೋಟಿದ ಬೇಲೆ ಈತು ಜನ ಸೇರ್ನೇಕು ಎಂಗಲು ಖಂಡಿತವಾದ ಯಶಸ್ವಿಯಾದ ಮಂತ್ರದ ಬಕ್ಕ ಈತು ಉಳ್ಳಾಲಗು ಈ ಬಬ್ಬುಸ್ವಾಮಿ ಕ್ಷೇತ್ರ ಉಂಡು ಬಂದ ಎಂಗಲು ತೆರಿಪಾದ ಕೊಡ್ತಾ ಈಗ ನೇಟು ಕುಂದಿನಕ್ಕೂ ಪ್ರತಿ ವೇರೆಲ್ಲ ಕಾರಣ ಕಟ್ತೀರ ಅಂತ ಯಾಕೆ ಸುರುಕ ಮಾತಿರಕ್ಲೆ ಅನ್ನಕ್ಲೆಗೆ ಧನ್ಯವಾದ ಪನ್ನೋದಿಲ್ಲ ಅಂಚನೆ ಕೃಷ್ಣ ಬರ್ಲಕನೆ ದಯಪಂಡ ಈ ಒಂದು ಕ್ಷೇತ್ರ ಈ ಕ್ಷೇತ್ರ ಮತ್ತೆ ಯಾನ ಸಾಮಾಜಿಕ ನೇಟ್ಲ ಯಾನು ಮಸ್ತ್ ತೊಂದಿಲ್ಲ ದಯಪಂಡ ಪ್ರತಿ ಒಂದು ವಿಷಯ ಅದೇ ಮಸ್ತ್ ಕಾಳಜಿ ವಹಿಸ್ತದೆ ನಮ್ಮ ಈ ಏರಿಯಾಗೆ ಬೋಡ್ತಿನ ಪ್ರತಿ ಒಂದು ವಿಷಯ ಇಲ್ಲ ಅಂಚೆ ಇನ್ನು ಯಾರು ಈದ್ ಜನ ಸೇರ್ಕೊಂಡ ಜವಾಬ್ದಾರಿಗೆ ನಿಜ ತಾಕತ್ತು ದಯಪಂಡ ಆ ತಾಕತ್ತು ಆ ಅಪ್ಪೆ ಕೊಡ್ತೀನ ಖಂಡಿತವಾಗಲ್ಲ ಅರೆ ನನ್ನನಾತ್ ದೇವರು ಇಂಚಿನ ಆಯುರ್ವೇದ ಕೊಡ್ತು ಇಂಚಿನ ಎಡ್ಡೆ ಕೆಲಸ ಕೈಟ್ ಮಲ್ಪ ಹೊಡ್ ಬಂದೆ ಅನ್ಕೆಂದು ಇಂಚಿನ ಮೂಲು ಆಪಿನ ಪ್ರತಿಯೊಂದು ಕೆಲಸ ಕಾರ್ಯಗಳ ಎಂಗಲ್ ಖಂಡಿತವಾಗಲ್ಲ ಎಂಗಲ ಇಂಚಿನ ಸಹಾಯವನ್ನು ಖಂಡಿತವಾಗಲ್ಲ ಮಲ್ಕೊಂಡು ಸ್ವಾಮಿ ಸೋಮವಾರ ದೇವರ ಘಟಗಳು ಅಂಚನೆ ಸನ್ನಿಧಿದ ಅಕ್ಕ ಚಾಮುಂಡೇಶ್ವರಿ ಅಪ್ಪಗೆ ಆಟಗಳು ಸ್ವಲ್ಪ ವೇದಗಳಿನ ಪೂಜನೀಯ ಪುರೋಹಿತ ಪ್ರಕಾಶ್ ಭಟ್ರೆಗಳ ಸುರ್ಮನ ಸಂದರ್ಭ ಪೂರೇ ಎದುರು ಪೂರೆಲ್ಲ ದ್ರವ್ಯದ ಮಾತ್ರ ಶಾರದ ಪರವಾದ ಸೋಮೇಲ ಸಂದಾಯದ ಮಂತ್ರಗಳು ಎಂದು ಹೇಳ್ತಾರೆ ಬಹುಶಃ ಈಗ ಇದಕ್ಕೂನಾಗ ನಮ್ಮ ಗಿರೀಶಣ್ಣನ ಅಜ್ಜನ ಕಾಲಗಳು ಇಲ್ಲಿನ ಬರೋದಿತ್ತ ಆ ಕಾಲಗಳು ಆಡತ್ತ ಕಾರಣ ಅಂತ ಜೋಟದಲ್ಲಿ ಬಿದ್ದ ಬರಂದೆ ಮಸ್ತ್ ವರ್ಷ ಕ್ಷೇತ್ರ ಆಡ ಈ ಜೀರ್ಣೋದ್ಧಾರದ ನೆನಪೋಡು ಈ ಜೀರ್ಣೋದ್ಧಾರ ಈ ಸನ್ನಿಧಿಗೆ ಬರ್ಕೊಂಡಿ ಅದವಕಾಶ ನಮಗೆ ಗಿರೀಶನ್ನೇ ಇಂಗ್ಲಿಗೆ ಒಂದು ಒತ್ತಾಯ ಸಿಗ್ಬೋದು ಅಂಚಾದ ಗಿರೀಶನ್ನೇ ಜೈದನ ಕಾರ್ಯಗಳು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಪೂರೇಟ ನಮ್ಮ ಮಾತ ಹತ್ತಪ್ಪ ಚೌಕಿಲ್ಲ ಪಂಜಾಬ್ ಚೌಕಿಲ್ಲ ಸೇರೊಂದು ಯಾರನ್ನ ಈ ಜೀರ್ಣೋದ್ಧಾರ ಕಾರ್ಯಗಳು ಮಾತೆಲ್ಲ ಭಾಗಿಯಾದ ಹೊರಡ ಈ ಕಾರ್ಯ ಯಶಸ್ವಿಯಾದ ನೆರವೇರಿಸಾಡು ಕಾಣುತ್ತೆ ಅನ್ನ ಜನಂದು ಎಡ್ಡೆ ರೀತಿಯಲ್ಲಿ ನಡಪಡಂದು ಪಂಪನಂಚಿನ ಶುಭ ಹಾರೈಕೆಯದೊಟ್ಟಿಗೆ ಪುರುಷೋತ್ತಮ ಗಟ್ಟಿ ಬೇರೆಗೆ ಧನ್ಯವಾದಗಳು ಬಜಿಲೇರಿ ರೆಡ್ಡಿ ಪಾತೇರವರ ಬಜಿಲ್ ನಿಜವಾದ ಬಾಜಿಲ್ನ ಬಗ್ಗೆ ಇಟ್ಟು ನೋಡುದಂದ್ರೆ ಈ ಭಾಗದ ಒಂಜಿ ಮಲ್ಲ ಎಡ್ಡ ಬೇಲೆ ಮಲ್ತಿನಾರು ಈ ಉಳ್ಳಾಲ ಚೆಂಬುಗುಡ್ಡೆ ಅವತ್ತಿಂದ ಉಳ್ಳಾಲ ನಗರಸಭೆತ ಅಧ್ಯಕ್ಷರಾದ ಉಪಾಧ್ಯಕ್ಷರಾದ ಸ್ಥಾಯಿ ಸಮಿತಿ ಇರ್ತದೆ ಅವತ್ತಂದೆ ಪ್ರಸ್ತುತ ಇತ್ತೆಲ್ಲ ಕೌನ್ಸಿಲರ್ ಆದ ಬಾರಿ ಎಡ್ಡೆ ಕುದರ್ನ ಪಡೆ ಸಿಂಪಲ್ ನರಮಣಿ ಓಲ ಮಲ್ಲ ಗಾಡಿಲ ಓಲ ಪೂರ ದಾಲ ರೇಜೇರು ಓಲ ಅಧ್ಯಕ್ಷ ಆಂಡಲ ಆರೊಂಜಿ ಬೇಲೆ ಮಲ್ಪೇರು ಜಾತಿ ಒವ್ವೊಂದು ತೂಪುಜೇರ ಖಂಡಿತವಾದ ನಾರೇರ್ದಾಪುನ ಬೇಲೆನು ಖಂಡಿತ ಮಲ್ಪೇರು ಪಂಪುನ ವಿಶ್ವಾಸದೊಟ್ಟಿಗೆ ಅರ್ನಾರಡ್ಡ ಪಾತ್ರೆಯನ್ನು ಕೇಳೋದು ಟೆಂಪಲ್ ಕಾರ್ಯಕ್ರಮಕ್ಕೆ ನಮ್ಮನ್ನು ಕರೆದಿದ್ದಾರೆ ಗಿರೀಶ್ ಅವರು ಇದೊಂದು ಪುಣ್ಯಕ್ಷೇತ್ರ ಜಾಗ ಆದಷ್ಟು ಬೇಗ ಈ ಟೆಂಪಲ್ ಆಗಲಿ ವೇದಿಕೆ ಮೇಲೆ ಎಲ್ಲ ಟೆಂಪಲ್ನ ಅಧ್ಯಕ್ಷರು ಧಾರ್ಮಿಕ ಪರಿಷತ್ ಅಧ್ಯಕ್ಷರು ಸುರೇಶರು ಅದು ಎನರ್ಜಿನೇ ಇಲ್ಲ ನಮಗೆ ಅವರೊಟ್ಟಿಗೆ ಅದನ್ನು ಗಾಡಿಸುಂಟು ಎಲ್ಲ ಸರ್ಕಾರ ಉಂಟು ಅವರೊಟ್ಟಿಗೆ ಈಗ ಎಲ್ಲ ಈ ವೇದಿಕೆಯಲ್ಲಿ ಎಷ್ಟು ಜನ ಕೂತ್ಕೊಂಡಿದ್ದಾರೆ ಆದಷ್ಟು ಬೇಗ ಈ ಟೆಂಪಲ್ ಆಗ್ತದೆ ದೇವರ ಆಶೀರ್ವಾದ ಇರಲಿ ಗಿರೀಶರವರು ಭಾರಿ ಸಂತೋಷದಲ್ಲಿದ್ದಾರೆ ಈ ಎಲ್ಲರೂ ಕೂಡಿದ್ದಾರೆ ಆದಷ್ಟು ಬೇಗ ಈ ದೇವಸ್ಥಾನ ಆಗ್ತದೆ ಅವರ ತಂಡೊಟ್ಟಿಗೆ ನಾವು ಮುಂಚೆಯಿಂದ ಬರ್ತಿದ್ದೇವೆ
ಸಣ್ಣ ಒಂದು ಭಜನೆ ಮಂದಿರ ಇತ್ತು, ಈ ಚಾಮುಂಡೇಶ್ವರಿ ಟೆಂಪಲ್ ಇತ್ತು. ಆದಷ್ಟು ಬೇಗ ಹೊಸತಾಗ್ತದೆ. ಈಗದಂಗೆ ನಮ್ಮ ಮಗನವರು ಉಳ್ಳಾಲ ಚಮ್ಮುಡಿಯ ಮಸನ ಹಿಂದೂ ರುದ್ರಮುಡಿಯ ಅಧ್ಯಕ್ಷ ಆಗಿದ್ದಾರೆ. ಯಾಕೆಂದರೆ ಅಂದರೆ ಅವರಿಗೆ ಅನುಭವ ಉಂಟು, ತಾಕತ್ತುಂಟು, ಎಲ್ಲ ಗೌರವ ಎಲ್ಲ ಉಂಟು. ಅದು ಆದದ್ದು ಅವರು ಒಳ್ಳೆಯದಾಯ್ತು. ಯಾಕೆಂದರೆ ಇದು ಹಿಂದೂ ರುದ್ರಮುನಿ ಅಧ್ಯಕ್ಷರು ಹೇಗೆ ಆಗಿರಂದರೆ ಅಲ್ಲಿ ಅಭಿವೃದ್ಧಿ ಆಗಬೇಕು, ಅಂಥ ಜನರು ಸಿಗಬೇಕು, ಹೆಂಗೆ ಇಷ್ಟ ಆಗಬೇಕು. ಯಾಕಂದರೆ ಒಳ್ಳೆಯ ಅಭಿವೃದ್ಧಿ ಹಿಂದೂ ರುದ್ರಮುನಿ. ನಾವು ನಮ್ಮ ಯೋಗಾಸನಕ್ಕೆ ಸಾಕರಂತು ನಾನು ಬೇಕಾದಷ್ಟು ಕೆಲಸ ಮಾಡಿದರೆ ಚಂದ್ರ ಸುಳ್ಳಲ್ಲಿರುವಾಗ, ಬೇರೆ ಬೇರೆ ಲೀಡರ್ಲಿರುವಾಗ ಅದೊಂದು ಒಳ್ಳೆ ಆಗಲಿ. ನಮ್ಮ ಮಗುವನ್ನು ಸಹ ಅವರಿಗೆ ದೇವರ ಆಶೀರ್ವಾದದಲ್ಲಿ ನೆನೆಸ್ಕೊಂಡು ನನ್ನನ್ನು ಕರೆದಕ್ಕೆ ನಾವು ನಿಮಗೆ ಶುಭಾಶಯ. ಪಾತೆರು ಬಜಿಲೆ ದಯ ಬಂದಾಂಡ ಅವರು ನಗರಸಭೆಗೆ ಸ್ವರವಂತ ಎಲ್ಲಿ ಆಗಲ್ಲ ಪಾತೆರ ಯಾಪಲ ತಪ್ಪುಗೆ ಅಂಚೆ ಅದು ಪುನಃ ನಮ್ಮೊಟ್ಟಿಗೆಲ್ಲ ನಿರಂತರ ಉಪ್ಪೇರು ಪುನಃ ವಿಶ್ವಾಸದೊಟ್ಟಿಗೆ ಪಾತೆರಕ್ಕೆ ಧನ್ಯವಾದಗಳು. ನಮ್ಮ ಬಬ್ಬುಸ್ವಾಮಿ ದೇವಸ್ಥಾನದ ಗುರಿಕಾರರ ನಂಚಿನ ಮುರಣಿ ಬ್ರಹ್ಮ ಕಲಸದ ನಡತನಂಚಿನ ಜಾಗ ಅಲ್ತ ಗುರಿಕಾರರು ರಾಜ್ಕುಮಾರ್ ಮೇಲೆ ಗುರಿಕಾರರು ಅಡ್ಡ ಪಾತ್ರ ಈ ಪರಿಸರ ಚಾಮುಂಡೇಶ್ವರಮ್ಮಗೆ ತರಗತವನ್ನು ಇನಿ ಈ ಒಂದು ಕೊಟ್ಟರು ಪಡೆದಿರ್ತದ್ದು ಮುರಣಿ ಆರ್ಥಿಕಕ್ಕೂ ನಾವು ಕಾರ್ಯಕ್ರಮ ಅಂಚೆ ನಾನು ತುಂಬ ಪ್ರತಿ ಕೆಲಸ ಕಾರ್ಯಗಳ ಭಾಗಿಯಾಗಿಪ್ಪ ಅಂಚೆ ಪುನಃ ಇನ್ನಿಲ್ಲ ಈ ದಿನ ಈ ಒಂದು ಕೊಟ್ಟರು ಮಾತ್ರ ಎಲ್ಲ ಈ ಕೊಟ್ಟರು ವಂದನೆ ಮಾಡ್ಕೊಂಡು ಈ ಕೆಲಸ ಕಾರ್ಯ ಕೊರಲೂರು ಅವಾರ್ಡ್ ನಮ್ಮದು ಹೆಂಚಿನ ಸಹಕಾರ ಸಹಾಯ ಕೂಡ ಖಂಡಿತವಾಗಲ್ಲ ಎಲ್ಲ ಎಲ್ಲರಿಗೂ ಎಲ್ಲ ಸೈಡ್ ಮಾಡ್ತಾ ಬೇತರಿಗೆ ಮಾತುಕತೆ ಭರವಸೆ ಇನ್ನು ಲೈಫಿನ ಈ ಒಂದು ಕೊಟ್ಟರು ಮಾತ್ರ ಗುರಿಕಾರಲೆ ಇತ್ತ ನಮ್ಮ ಗುರಿಕಾರಲೆ ಪಾತೆರನು ನಮಕ್ಕೇನಿರಲ್ಲ ನಮಗೆ ಜನಾಭಿಪ್ರಾಯ ಒಂಚೂರು ಕೇಳಿದ ನಮ್ಮ ವೈದ್ಯನಾಥನ ಒಂದು ಅಭಿಪ್ರಾಯ ಏರಾಳ ಒಂದು ಹಲೋ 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 ಬೇರೆ ವಿಕ್ರಮ್ ಪಂಡಿತ್ ದೇವೇಂದ್ರ ಬಗ್ಗೆ ಅಪಾರ ಭಕ್ತಿ ದಯಬಂಡಾರಿನ ಈ ಕ್ಷೇತ್ರಗಾರ ಸಾಧಾರಣ ಬಹುಶಃ 80-90 ಒಂಜಿ 4 ವರ್ಷ ಬಾರಿ ಒಂಜಿ ಭಕ್ತಿ ಮೂಲತ ಪಾತ್ರ ನಿರ್ವಿಕ್ರಮ ಕ್ರಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಪ್ರಥಮ ನೋಡು ಅಪ್ಪನ ಕಾಲಮುಂಡೆ ತರತಕ್ಕಾದ ಅಂಚನೆ ಪರಿವಾರ ಕಾಲಮುಂಡೆ ತರತಕ್ಕಾದ ಅಂಚನೆ ವೇದಿಕೆ ಇಡ್ತಾನೆ ಮಾತಿನ ತರತಕ್ಕಾದ ಅಂಚನೆ ಭಕ್ತರಿಗೆ ಮಾತ್ರ ಒಂದನೇ ಮತ್ತೊಂದು ರೆಡ್ಡೆ ಪಾತ್ರ ಹೆಚ್ಚು ಪಾತ್ರ ಹೋಗ್ಬಿಡಿ ಪ್ರಧಾನ ಮಾತ್ರ ನಮ್ಮ ತಂತುಲ್ ಪಂಡಿರು ರೆಡ್ಡೆ ಪಾತ್ರ ಭಾರಿ ಪೂರ್ವದ ಪಾತ್ರ 5 ಪಕ್ಕ ಎಲ್ಲ ಪಾತ್ರದ ಅನನ್ಯಾಶ್ಚಿಂತೆಯಂತೋ ಮಾಂ ಯೇ ಜನ ಪರಿಪಾತ್ರೆ ತೇಷಾಂ ನಿತ್ಯಾಭಿಷ್ಟಾನಂ ಯೋಗಕ್ಷೇಮಂ ವಹಮ್ಯಂ. ಅನನ್ಯವಾದ ಭಗವಂತನ ಚಿಂತನೆ ಮಾಡ್ಕೊಂಡು ಬಂತೆ ಭಗವದ್ಗೀತೆ ಅನನ್ಯವಾದ ಈ ಬೇಟೆಯಲ್ಲ ನಮ್ಮ ಸಾವಿರ ದೇವರಲ್ಲಿ ಒಂದೇ ಮಾತನ್ನು ಇನ್ನು ಎತ್ತರ ಬೊಕ್ಕೊಂಡ್ಕೊಂಡು ಬೊಕ್ಕ ಪಟ್ಟ ಚಿಂತನೆ ಜ್ಯೋತಿಷ್ಯ ಶಾಸ್ತ್ರ ಜ್ಯೋತಿಷ್ಯ ಸುಳ್ಳ ನಮ್ಮ 10 ಕಡೆಗೆ ಹೋದು 10 ಜನ 10 ನಮ್ಮನೆ ಬಂದ್ಬೇಕು ಹೋದ್ ನಮ್ಮ ಗುರುವಲ್ಲಿ ನಂಗೆ ಗುರಿ ಇದ್ದಿ ಪಿರ ಅವ್ರದ್ದು ಗುರು ಇದ್ದಿ ದುಂಬು ಓಡಿ ಪಾಪನ ಬಂದ ಉದ್ದೇಶ ಓಡು ಪಿರ ಅವ್ರದ್ದು ಗುರು ಓಡು ಗುರುತಾರು ನಮ್ಮ ಮಾತು ಮುಂದುವರ್ಸೋಡಿ ನಮ್ಮ ತುಂಬ ಜೈ ದಾದ ಆವಡ್ ಬಂತು ದಾದ ಆವಡ್ ಬಂದ ಕರ್ತವ್ಯ ಜಪ್ಪುನಾಗ ಗುರು ಪಿರೌಡ್ ಮಾರ್ಗದರ್ಶಕರಾದ ಪಕ್ಕದ ಕೊಡಿಗೆ ನ ಗುರೋರ್ ಅಧಿಕಂ ಸತ್ಯಂ ನ ಗುರೋರ್ ಅಧಿಕಂ ತಪಃ ತತ್ವಜ್ಞಾನ ತತ್ವ ಇದ್ರೆ ಗುರು ಏನು ಗುರು ಇದ್ಬೇಕು ಪಕ್ಕ ಕೊಡಿಗಿದ್ದಾರೆ ಅಂಚಾರ ನಮ್ಮ ಮಾತೆಲ್ಲ ಅಪ್ಪನ ಕಾರ್ಯ ಹೇಳ್ತಕ್ಕಾಗ ನಮ್ಮ ದೇಹ ಸಾಧ್ಯ ಆತ ಸಹಾಯ ಮಾಡ್ಕೊಂಡು ದೈವ ದೇವರಿಗೆ ವಂದನೆ ಮಾಡ್ಕೊಂಡು ಗುರು ಹಿರಿಗೆ ಪ್ರಧಾನವಾಗಿ ತರತಕ್ಕಾಗ ಗ್ರಾಮ ದೇವರಿಗೆ ಮುರಿದು ಗ್ರಾಮ ದೇವರಿಗೆ ತರದಾಗ ಕರ್ತಂತೆ ಉಂಡ ಅಂಚೆ ಕೆಲವು ಅಪ್ಪ ಪೊರ್ಲು ಅಪಾರ ಕೊಂಡ ಆ ಪೊರ್ಲು ನಾವು ಪಕ್ಕ ಸ್ವಾಮಿ ಈ ದೇವಸ್ಥಾನದ ಒಂಜಿ ಮುಖ್ಯ ಇಂದು ಇಂಜಿನಿಯರ್ ವಿಕ್ರಮ್ ಕುಮಾರ್ ಮೇರೆ ಇಂಜಿನಿಯರ್ ಮೇರೆ ಏತು ಸಿಂಪಲ್ ಆದಲ್ಲ ಬಂಡ ಎಂಕಲ ಪ್ರತಿಯೊಂದು ಕೆಲಸ ಹೋಗಲ್ಲ ಆರು ಕುಲ್ಸೆ ಕೊಂಡು ಬರ್ಬೇಕು ಇನ್ನೋ ಕಾರಣ ಬರ್ಬೇಕು ಕಾಸು ಬೊಚ್ಚೆ ಮಾಡ್ಬೇಕು ಡೀಸೆಲ್ ತಾಂಡ್ಲದಿತ್ತು ಅಲ್ಲಿ
ಅಂಚಾದ ಎಂಕಲ್ಲ ಮಿತ್ತು ಬಾರಿ ಒಂದು ಅಪಾರ ಭಕ್ತಿ ದಯಪಂಡಾರು ಬ್ಯಾಂಕ್ ಇಂಜಿನಿಯರ್ ಆದುಲ್ಲೇರು ಅಂಚಾದ ಎಂಕಲ್ನ ದೋಸ್ತಿನ ಮೂಲಕ ಪರಿಚಯ ಉಂಡು ಪಕ್ಕ ಎಂಕಲ್ನ ಮೆಗ್ದಿನಕಲ್ ಒಂದು ಇಲ್ಲುಂಡು ಆರು ಪೊರ್ಲು ಡಿಸೈನ್ ಮಾಡ್ತಿದ್ರು ಅವಳ ಎಂಕಲ್ನ ಒಂಜಿ ಮ್ಯಾನೇಜರ್ ಬಂದಿರ ಅನ್ನ ದೋಸ್ತಿ ಒಂಜಿ ರಡ್ಡ ಸೆನ್ಸ್ ಒಂಜಿ ಬಾರಿ ಪೊರ್ಲು ಇಲ್ಲು ಕಟ್ಟದು ತೋಜದೆ ಅಪ್ಪಗ ಒಂದ್ಸರಿ ಅಕ್ಕಲ ಪ್ರೋಗ್ರಾಮ್ ಪೋನಾಗ ಆರು ಬಂದಿರು ಒಂದೊಂಜಿ ಎಂಚುಂಡು ಬಾರಿ ಶುರುಕುಂಡಿಗೆ ಬಂದ ಅದೇ ಯಾನ್ ಬಂಡೆ ಎಡ್ಡೆ ಪೊರ್ಲಾತು ಏತು ಜಾಗ ಒಂಜಿ ಐನ್ ಸೆನ್ಸ್ ಉಪ್ಪೊಂದು ರಡ್ಡ ಸೆನ್ಸ್ ಆ ರಡ್ಡ ಸೆನ್ಸ್ ಆತ ಪೊರ್ಲು ಡಿಸೈನ್ ಮಾಡ್ತೀನಿ ನಂಚಿನ ಒಂಜಿ ಇಂಜಿನಿಯರ್ ಹೆಂಚಾದ ಪುನಗ ಎಂಕಲ್ಲ ಮೆಂಕಿನಕಲ್ಲ ಒಂಜಿ ಇಲ್ಲು ಮುರಣಿ ಓಕೆಲ ಬಾರಿ ಪೊರ್ಲು ಡಿಸೈನ್ ಮಾಡ್ತೀರು ಬಕ್ಕ ಎಂಕಲ್ಲ ನೆತ್ತ ಈ ಶಿಲಾನ್ಯಾಸ ಇಲಾಖೆ ಈ ಇಲ್ಲನ್ನ ಲೆಪ್ಪ ಪುರ ದಯಪಂಡ ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟ ಒಂಜಿ ಎಂಕಲ ಬಿನ್ನೇರು ಎಂಕಲ ಸಂಬಂಧಗಳು ಬರ್ತದ ಕೊಲ್ಲೋಡ ಇಲ್ಲದ ಅಂಚದ ಒಂಜಿ ಕೂಡ್ಲೆ ಎಂಕಲ್ ಇಲ್ಲದ ಕೆಲಸಗಳ ಜಪ್ಪ ಅಂಚದ ಐಕಲ ಹಾರೆ ಇಂಜಿನಿಯರ್ ಅಂಚ ಇತ್ತ ಕೆಲವರ ಕೆಲಸ ಒಂದು 3D ಹಾರೆ ಮಲ್ತದ ಹಾರೆ ಎಂಕಲ ಬೇರೆ ಬರ್ತದ ಪಂಡ ಯಾನೊಂಜಿ ಇಂಜಿನಿಯರ್ ಪಂಪಿನೊಂಜಿ ಅಹಂ ಒಂಜಿ ಹೆಮ್ಮೆಜ್ಜಿ ದಾಲಜ್ಜಿ ಅಂಚದ ಬಾರಿ ಒಂಜಿ ಆರು ಅನ್ನ ಮೋನೆ ತೋಣಗನೆ ಬಂದ್ಬಿಟ್ಟು ಆತ ಒಂಜಿ ಎಡ್ಡೆ ಜನ ಅಂಚದ ದಯಮಲ್ತದ ನಮ್ಮ ಇಂಜಿನಿಯರ್ ಪಾತ್ರ ಆರು ಪಾತ್ರ ಕಮ್ಮಿ ತುಜುಡು ಪಂಡ ಪಾತ್ರ ಕಮ್ಮಿ ಎಂಗಲ ಕಾರ್ಯ ಜಾಸ್ತಿ ಅಂಚದ ಅರ್ನ ಯಾಪಲ ಒಂಜಿ ಆಶೀರ್ವಾದ ಉಂಡು ಅಂಚದ ಧನ್ಯವಾದ ಬಕ್ಕ ಭಗವಾನ್ ನಾನೊಂಜಿ ಎಂಗಲ ರವೀಂದ್ರ ಮಾಸ್ಟರ್ ಒಂಜಿ ರಜದ ಪಾತ್ರ ದಯಪಂಡ ಆರು ಒಂಜಿ ಬಾರಿ ಜನಪ್ರಿಯ ಒಂಜಿ ವ್ಯಕ್ತಿ ಎಂಗಲ್ಲ ಒಂಜಿ ಕುಟುಂಬಡ್ಲಾರು ಒಂಜಿ ಹಿಂದೂ ಅಧ್ಯಕ್ಷರು ಅಧ್ಯಕ್ಷರು ಪುರ ಅಂಚ ಆರು ಒಂಜಿ ರಡ್ಡು ಪಾತ್ರ ಬಂದು ಕೇನೊಂದಿಲ್ಲ ಮಾತಾ ಗಣ್ಯ ವ್ಯಕ್ತಿಗಳಿಂದ ತರ್ತಕ್ಕ ಒಂದು ಅಂಜನೆ ಅಪ್ಪ ಚಾಮುಂಡೇಶ್ವರಿಗಳ ತರ್ತಕ್ಕ ಇದು ಇನಿ ಗಿರೀಶ್ ಎಕಡ ಪಲ್ಲಕನೆ ಒಂದು ಲೆತ್ತು ಸಾತಗ ಇಡಮುಟ್ಟ ಬರೋಡಾಂಡ ಈ ಕ್ಷೇತ್ರದ ಒಂದು ಮಹಿಮೆನ ದಾಬನ್ನಗ ಈತ್ ಜನಗಳು ಮುಲುಪ ಈ ವೇದಿಕೆಗಳು ಮೊಲಮಲ್ಲ ಗಣ್ಯ ವ್ಯಕ್ತಿನಗಳು ಈ ವೇದಿಕೆಗಳು ಒಟ್ಟು ಸೇರುಡಾಂಡ ಈ ಕ್ಷೇತ್ರದ ಬಾರಿ ಮಲ್ಲೊಂಜಿ ಮಹಿಮೆನೆ ಪನ್ನಗ ಎಂಗಳನ್ನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎಂಗಳೊಂದು ಸರ್ತಿ ಮುಲ್ಪ ಕುಳೂರುಡು ಒಂಜಿ ಯಾಗ ಹಾಕಿನ ಸಂದರ್ಭಡು ಅಂದ ಎಂಕ್ಲು ಬಾರಿ ಒಟ್ಟಿಗೆ ಇರ್ತದ ಮಲ್ತದ ಅಂಚನೆ ಮುಲ್ಪ ಮುಗಿನ ಮಾತಾರಲ್ಲ ಪಾತ್ರದ ಗೊತ್ತಿಲ್ಲ ಮಾತ ಗಣ್ಯ ವ್ಯಕ್ತಿನಕಲೆಲ್ಲ ಎಂಕ್ಲಿ ಬಾಬುಸ್ವಾಮಿನ ಜೀರ್ಣೋದ್ಧಾರ ಸಮಾಡ ತೂಯಿನ ಮಾತು ಬರ ಅಂಚನೆ ನಮಕು ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಕ್ರಮಗಳು ನಮ್ಮ ಭಾಗ್ಯಾಂಡ ನಮ್ಮ ಎಲ್ಲೇ ಅಲ್ಪ ಕರಸೇವಕರಾದ ಭಾಗ್ಯಾಂಡ ಐತಾತ್ಮಲ್ಲ ಪುಣ್ಯದ ಕೆಲಸ ಉಲುಜ್ಜಿ ನಮಕ್ ದೇವರನ ಪೂರ್ತಿ ಅನುಗ್ರಹತೆ ಕೊಡ ಅಂದ ಅಂಚನ ಕ್ಷೇತ್ರ ನಮ್ಮ ಬೆನ್ನುಡುಗೆ ಅಂಚನಡಂದ್ರ ನಮಕ್ ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆದ ಆಯ್ತ ಪುರ್ಲೆನ್ನು ನಮ್ಮ ತೂದು ಈ ಕ್ಷೇತ್ರ ಬೆಳಗಡೆ ಕಂಡ ಪ್ರಾರ್ಥನೆ ಮತ್ತೊಂದು ದೊಡ್ಡ ಪಾತ್ರ ಭಟ್ರು ಬಣ್ಣೀರು ಮುರಣಿ ಆರು ಫಟ ತೂತು ಬಣ್ಣಿ ದಿನೇಶ್ ಅಯ್ಯುಲ್ಲೇರ ಆರತ್ತು ನನಗೆ ತೊಂದರೆ ರಚಿಂದು ಅಂಚ ಆರು ಬಂಡೇರು ನಿಖಿಲ್ ರಮಣಾತ್ರಾಯಿ ನಂಜಿ ಭೇಟಿ ಆದ ಆರು ನಿಖಿಲಿಗೆ ಮರಾಠ ವ್ಯವಸ್ಥೆನು ಮಲ್ಪೇರು ಅಂಚದ ಅರ್ನ ಒಂಜಿ ಪಾತೆರಲ್ಲ ಅವೇನು ಎಂಕಲ್ ಕಡೆಗಣೆ ಸೇರಬಲ್ಲಿ ಅಂಚದ ನಮ್ಮ ದಿನೇಶ್ ರೈಕಲ್ದ ಒಂಜಿ ರಿಕ್ವೆಸ್ಟ್ ಬಂಡ ಎಂಕಲ್ನ ಈ ಸಮಿತಿದ ಪರವಾದ ಒಂಜಿ ದಿನ ನಮ್ಮ ರೈಕಲ್ ಅಡೆಗೆ ಎಂಕಲ್ ಕೂಡ ಬರ್ತದ ಅಂಚ ಅರಡ ಒಂದೇ ಎಂಕಲಿಗೆ ಮರಾಠ ಒಂಜಿ ವ್ಯವಸ್ಥೆ ಅತ್ರ ಬೇತೆ ಕೊರ್ಪೇಣ ತೊಂದರೆ ಅದಕ್ಕೆ ನಾ ಮರ ಅಂತ ಅನ್ಬಿನಿ ಅಂಚ ಅದು ಇದು ದಯಮಲ್ತದ ಎಂಕಲ ಒಂಜಿ ಬಿರಿ ಸಹಾಯ ಅದು ಕೊಡುವಂದು ಈ ಮೂಲಕ ಒಂಜಿ ವಿನಂತಿ ಅಂಚನೆ ಮಾತಾಡಲ್ಲ ಅಂಚನೆ ನಿಖಲ್ ಏರ ಕೆಲವು ಉಲ್ಲೇರು ಇತ ಮೇರ ಬಗಡನೆ ಬಂಡೇರು ಅಂತ ಬಂತೀರು ಬಟ್ರು ಎಡ್ಡೆ ದಿನ ಉಂಟು ಮಕ್ಕ ವರ್ಷ ಸುರಾಂಡ ಪಂಡ ಆಜಿ ಫೀಟ್ ಒಂದು ಡೀಪ್ ಅಣ್ಣ ಆಳ 30 ಇಂಟು ಸಾಧಾರಣ 30 ಆಗ್ಬೋದು ವರ್ಮಣ ಸ್ಕ್ವೇರ್ ಫೀಟ್ ಆಜಿ ಫೀಟ್ ಅವೇನು ಕೆರೆ ಲೆಕ್ಕನೆ ಮಾಡ್ತಾರೆ ಐತ ಮಣ್ಣನ್ನು ಪೂರದೆ ಪೋಡಿಗೆ
ಮಣ್ಣನ್ನು ಪಿದಾಯಿಸಾಗೋದು ಅಂಚ ಬೊಕ್ಕ ನೇನು ಫಸ್ಟ್ ದೆಪ್ಪೋಡು ಐದು ಬೊಕ್ಕ ಐತ ಮಣ್ಣು ಸಾಗೋಡು ಇದು ಎಂಕೆ ಭಾರಿ ಟೆನ್ಷನ್ ಆಗುದು ನೆಂಚಂದ ಅದನ್ನ ಸುರೇಶ್ ಎರಡು ಬಣ್ಣಗಾರ ಬಂದಿರು ನಮ್ಮ ದೋಸೆ ಇಲ್ಲೇರಿ ಅದಲ್ಲ ಅಲ್ಪಡಿ ಮಂಡ್ಯ ಅಲ್ಪಡಿ ಚೆಂದ ಅಂಚ ಅರ್ನ ಅಂದುಲಂಡು ಜೇಸಿಬಿಲಂಡು ಟಿಪ್ಪರ್ಲಂಡು ದಯಪಂಡ ನೇನು ಪಿದಾಯಿಸಾಗೋಣ ಬಾರಿ ಮಲ್ಲ ಒಂಜಿ ಮಲ್ಲ ಅವು ಟಾಸ್ಕ್ ದಯಪ ಇತ್ತ ಬೇಟೆ ಕಲ್ಲು ಒಂಜಿ ಮೂಜಿ ಐದು ಸಾವಿರ ಬಣ್ಣಲಟ್ಟಿಗೆ ಏನಂತ ಪೇರು ಯಾಪ ನಮ್ಮ ಸ್ಟಾರ್ಟ್ ಈ ಮುರಣಿ ಪ್ರಶ್ನೆ ದಿನದಕ್ಕೆ ಕೇಳು ನಮ್ಮ ತಡಮ ಬೇರೆ ಬಲ್ಲಿ ಅಂಚದ ಅರೆಗ್ಲ ಒಂಜಿ ಆ ದೇವರಿಗೆ ಏನ ಕೊಡ್ತೀನಿ ದಯಪಂಡ ಈಗಿನ ಇಂಚೆ ಎಲ್ಲ ಕೇಳು ಸೇರ್ಬೋದ ಅಂಚದ ಇರೆಗ್ಲ ಒಂಜಿ ಅಪ್ಪೆ ಅರ್ನ ಅನುಗ್ರಹ ಯಾಪಲ ಬಕಾರ ಸಾಮಾನ್ಯ ವ್ಯಕ್ತಿ ಭಗವತಿ ಕ್ಷೇತ್ರದ ಒಂಜಿ ಅಧ್ಯಕ್ಷರು ಬಕ್ಕ ಧಾರ್ಮಿಕ ದತ್ತಿ ಇಲಾಖೆದಲ್ಲ ಒಂಜಿ ಸದಸ್ಯರು ಬಕ್ಕ ಮಾತ ಒಂಜಿ ಈತ ಮುಲ್ಪ ಸಾಧಾರಣ ಕೆಲವು ದೇವಸ್ಥಾನ ಬಪ್ಪು ಸ್ವಾಮಿ ಅವಡು ಮಹಾಕಾಳಿ ಅವಡು ಈಶ್ವರನಂದ ಭಜನ ಮಂಡಳಿ ಪೂರ ಒಂಜಿ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಅಂಚಾದ ಅರೆಗ ಒಂಜಿ ಭಾಗ್ಯ ತಿಕ್ಕಿದ್ರು ಅಂಚನೆ ಸೋಮನಾಥ ದೇವಸ್ಥಾನ ನೋಡಿದಾರ ಒಂಜಿ ಮಲ್ಲ ಒಂಜಿ ಸ್ಥಾನ ತಿಕ್ಕಿದ್ರು ಮುರಣಿ ಕೋಟಿ ನಮ್ಮ ಜಪದ ಸಂದರ್ಭಗಳು ಅಂಚಾದ ಅರೆಗ ಒಂಜಿ ದೇವರು ನಲ್ಲ ಹೆಜ್ಜೆ ಮಲ್ಪಡು ಬಂದು ಒಂಜಿ ಎಂಗಲ ಪ್ರಾರ್ಥನೆ ಸವಿತ ಗುರ್ಕಾರ್ನ ವಯಸ್ಸೊಂದು ಪಾತೆರ್ನ ಪುನರ್ ನಿರ್ಮಾಣ ಸಮಿತಿ ಅಧ್ಯಕ್ಷರು ಸುರೇಶ್ ಭಟ್ನಗರ ದೇವಸ್ಥಾನ ನಿರ್ಮಾಣದ ದುಂಬುದ ಬೇರೆಲು ಪೊರ್ಲುಡೆ ಆವಡು ಮಾತೆರ್ನಲ ಕಚ್ಚಾಯ್ ಮಾತೆರ್ಲ ಇಂದಕ್ಕೆ ಎಡ್ಡು ರೀತಿಯ ಸಹಕಾರ ಕೊರಡು ಪಂಡದ ಕೇನುಂಡೇರು ವಂಚನೆ ಈ ಜಾಗದ ಪುನರ್ ನಿರ್ಮಾಣ ಮಾಡ್ಕೊಂಚಿನ ಅಪ್ಪ ಚಾಮುಂಡೇಶ್ವರಿಗಳ ತರಬೇಕಾದ ಇನಿ ವೇದಿಕೆಗಳು ನಂಗೆ ಮಾರ್ಗದರ್ಶನ ಮಂಚಿನ ಭಟ್ರುಳ್ಳೇರು ಅಂಚನೆ ಪೂರ ಬಾಗಾಡ್ಲ ಕೆಲಸ ಮಾಡ್ಕೊಂಡು ರವೀಂದ್ರ ಶೆಟ್ಟಿ ಜಿತೇಂದ್ರ ಶೆಟ್ಟಿ ದಿನೇಶ್ ರೈ ದಯಾನಂದರಿ ವ್ಯಾಯಾಮಶಾಲದ ಅಧ್ಯಕ್ಷರು ಕೌನ್ಸಿಲರ್ ಬಬ್ಬು ಸ್ವಾಮಿ ದೇವಸ್ಥಾನದ ಘಟವಾನುಘಾಟು ಮೂರ್ತಿನ ಹಾಕೊಳ್ಳೇರು ಅಂಚಿನ ಎಂಕನ ಸಮಾಜದ ಇತ್ತೆ ಪೂರ ದೇವಸ್ಥಾನದ ಕೆಲಸ ಮಾಡ್ಕೊಂಚಿನ ಜಯಂತ್ ಕೊಂಡನ ಉಳ್ಳೇರು ಅಂಚನೆ ರವಿಯನ್ನ ಪೂರ ಎಲ್ಲ ಮೂಲುಳ್ಳೇರು ಅಂಚೆ ಅದು ಪುನಃ ನಂಗೆ ಬಾಕಿ ದೈಕೂರ ಅಂದರೆ ದೀಪ ಮುಳ್ಳೇರು ದಯಾನಂದ ಎಂಕಲ ಭಗವಾನ್ ಬಂಡೇರು ಎಂಚ ಕೆಲಸ ಮಾಡ್ಕೊಂಡು ಪೂರ ಉಳ್ಳೇರು ಅಂಚೆ ಅದು ಪುನಃ ತಂಕ್ ಎಂಜಿನ ಪನ್ನಾಗ ಅಪ್ಪೆ ಚಾಮುಂಡೇಶ್ವರನ ಕಾರ್ಮಿಕ ನೂದೇಟ್ ನೂದು ಉಂಡು ಬಂದ್ಕೊಳಕ್ಕೆ ವರ ಮೈಕ್ ಬತ್ತಿನ ಹಿಂದೂ ರುದ್ರಭೂಮಿದ ಅಧ್ಯಕ್ಷ ಮಾಡ್ತೇನೆ ವರ ಮುರಣಿ ಮೈಕ್ ಬತ್ತೀನಿ ಅಪಗ ಮೂಲು ಸತ್ಯ ಉಂಡು ದಾಯ ಬಣ್ಣಗ ಯಾನು ತೂಪನ್ ಭಗವಾನ್ ಪೂರ ತಿಕ್ಕಿಲ್ಲ ಏರನೆಲ್ಲ ಅಧ್ಯಕ್ಷ ಮಾಡ್ತದೆ ಅಲ್ಪು ಹೋದು ಬೊಕ್ಕ ಬರ್ಕೊಂಡು ಮೆರವಣಿಗೆಗೆ ಮಾತ್ರ ಆಂಡ ಅಪ್ಪನ ಮೂಲ ಒಂಜಿ ಮರಣಿ ಮೈಕ್ ಬೈತಿನ ಹೇಳಿದ್ರೆ ಅಪ್ಪನ ಕೈಕಾಲು ತೋಜು ನಂಚಿನ ಇಂದ್ರದ್ರೋಮಿಗೆ ಅಧ್ಯಕ್ಷ ಅವಡನಲ್ಲ ಅಪ್ಪನೆಲ್ಲ ಒಂದು ನಂಚಾದ ಪುನಃ ಈರು ಇನಿ ಬಿದ್ದು ನನ್ನ ಪುನರ್ನಿರ್ಮಾಣ ಆದು ಬ್ರಹ್ಮಕಲಶ ನೆಟ್ಟ ಇರು ಮೂಲು ಅಗತ್ಯ ಬೋಡು ದಾಯ ಬಣ್ಣಗ ಮುಲ್ತು ದಿಕ್ಕಿ ನೀರಿಗೆ ಸ್ಥಾನಮಾನ ಮುಲ್ತೆ ದಿಕ್ಕಿನ ಮೂಲು ದಿಕ್ಕಿನ ಸ್ಥಾನಮಾನ ಅಂಚಾದ ಪುನಃ ಈರು ನಿರಂತರ ಬೋಡು ಅಂಚನೆ ಗಿರೀಶರು ಪೂರ ವ್ಯವಸ್ಥೆ ಮಲ್ಪರು ಪಂಡದ್ದು ನಮ್ಮ ಪಂಡ ಅಂಡ ಆರು ಎಂಕಲಿ ವಿಶ್ವಾಸ ಎಂಕ್ ಬೆರಿಸಾಯ ಉಂಟು ಪೂರ ಮಲ್ಪೇರು ಬಂದ್ಕೊಂಡು ಒಂಜಿ ಧೈರ್ಯದ ಆರು ಎಂಕಲಿ ತೊಂದಿನಿ ಎಲ್ಲ ಗಿರೀಶರಿಗೆ ನಮ್ಮ ಆರೆಗೆ ವಿಶ್ವಾಸ ದ್ರೋಹ ಮಲ್ಪರೆ ಬರಲಿ ದಯ ಪಂಡಾಗ ಪೂರ ದೇವಸ್ಥಾನ ನಂಗೆ ಪೂರ್ಣ ಕೆಲಸ ಹೋಗ್ಕೊಂಡು ಆಲೋಚನೆ ಹೋಗ್ಲಿ ಮೂರು ನಂಗೆ ಪೂರ್ಣ ಕೆಲಸ ಈತ್ನೆಟ್ ಏತ್ ಪೂರ್ತ ಒಂದು ಇಂಜಿನಿಯರ್ ಮಲ್ತೇರು ಮೇರನ್ ಮಲ್ತೇರು ನಕ್ಷೆ ಮಲ್ತೇರು ಪೂರ ಮಲ್ತೇರು ಬಾಕಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಬಂದಾಗ ಪೂರ ಅವಡು ಮತ್ತೆ ನಂಗೆ ಎಂಚಿನ ಸಹಕಾರ ಮಾಡ್ತು ನಾಡ ಎಲ್ಲಂಜಿ ನನ್ನಂಜಿ ಸಭೆಟ್ಟು ನಂಗೆ ಇತ್ತೆ ಬೇರೆ ಬಬ್ಬು ಸಮಿತಿ ಅಧ್ಯಕ್ಷರು ಬಂದ್ಲಕ್ಕೆ ನನ್ನೊಂದು ಸಭೆಟ್ಟು ನಂಗೆ ಕಾರ್ ಬಂದ್ಪೇರು ಈ ಸಮಿತಿ ನಂಗೆ ನನ್ನೊಂದು ದಿಕ್ಕು ನಂಗೆ ಬರ್ಕೊಂಡು ನೆನಪಿಲ್ಲ ನನ್ನೊಂದು ದಿಕ್ಕು ಬರ್ಕೊಂಡು ನಾನು ನೆಟ್ಟು ನಂಗೆ ಆತಿ ಕೆಲಸ ಇದ್ದಿ ನೆಟ್ಟು ಕೆಲಸ ಜಾಸ್ತಿ ಇದ್ದು ಬಂದಿದ್ದು ನಮ್ಮ ಮಣಿಪೇದ ಕುಲಲ್ಲ ನಮ್ಮ ಆಯ್ನಾಥ್ ಇತ್ತು ಒಂಜಿ ಪಂಡೇರು ಪಂಡಿಗೆ ನಂಗೆ ಹೆಂಚಿನ ಅವಡು ದಿನೇಶ್ ಒಂದು ರಮಣಾತ್ರ ಬಂಡೇರು ಪೂರ ಪೋಯಿ ಅಂಚನೆ ನಿಖಲ್ ನಿಖಲ್ ನೆಟ್ಟು ಇರ್ತೀನಿ ಒಂಜಿ ಪಂಡಾರಡ ಆ ಕೆಲಸ ಸುಲಭ ಹಾಕೊಂಡು ದಾಯ ಪಂಡಾಗ ಅಪ್ಪೆಗೆಲ್ಲ ಇನ್ನು ಪೂರ ಸೇರಿದ ಅದು ಎಲ್ಲ ಅಪ್ಪನ ತಿಕ್ಕೊಡು ನಮ್ಮ ಕಿಂಚಿತ ಅಲ್ಲ ನಮ್ಮ ಕೆಲಸ ಮಾಡ್ಕೊಂಡು ಇತ್ತೆ ಎನ್ನ ಜವಾಬ್ದಾರಿ ಯಾನು ಉಂಡು ಯಾನು ಕೇರ್ತಿ ಉಂಡು ಅದು ಮಲ್ಕೊಂಡಲ್ಲ ಅಂಚನೆ ಪೂರ ಎಲ್ಲ ಇಂಕ್ಲಿಗೆ ಸಹಕಾರ ಕೊಡು ದಾಯ ನನ್ನ ತಿಕ್ಕಲು ನಮ್ಮ ಪೂರ ಒಂಜೇ ಅಪ್ಪ ಜೋಕಲ್ಲ ಮುರಣಿ ದಿನೇಶ್ ಪುನಃ ಬಂತು ನಂಗೆ ರಾಜಕೀಯ ಇಜ್ಜಿ ಮೂಲು ನಮ್ಮ ಮಸ್ತ್ ಸೇರಿಸೋದು ಪೂರ ಒಟ್ಟಿಗೆ ಕೆಲಸ ಮಾಡ್ತೀನಿ ಅಂಚಾದ ಪುನಃ ರಾಜಕೀಯ ಹತ್ರ ನಮ್ಮ ಓಲ್ಲ ಮಲ್ಪನೆ ಇದ್ರೆ ಪೂರ ತಿಕ್ಕಿಲ್ಲ ನಮ್ಮನ್ನು ಲೆಪ್ಪೇರು ಇಜಿನ ವಾರಾಜಕೀಯ ಲೆಪ್ಪೇರು ನಮ್ಮನ್ನು ಐಕಿ ಅಂಚಾದ ಪುನಃ ಅವಲ್ಲ ನಮ್ಮ ಕೊಂಜಿ ಭಾಗ್ಯ ದಾಯ ಬಂದಾಗ ನಮ್ಮ ಇನ್ನು ಕೆಲಸ ಮಾಡುವಾಗ ಹೆಂಚಿನ ಸಂಪರ್ಕ ಇರ್ತೀನಂಡ ಗಿರೀಶರ ಕೇನ್ಲೆ ಆಯ್ತ ಬಗ್ಗೆ ಹೆಂಚಿನ ಅವಡು ದಲಾಲ ಏರಲ್ಲ ಇದಕ್ಕೆ ಸಹಕಾರ ಮಾಡ್ಕೊಂಡು ಹಾಕೋಬೋದು ಎಲ್ಲ ಇರ್ತೀನಂಡ ಹಾಕ್ಲಿ ನಮ್ಮ ಸಂಪರ್ಕ ಮಾಡ್ತದೆ ಅವು ಕೋರ್ನಲ್ಲ ಅವಲ ಮಲ್ಲ ಕೆಲಸ ಅವಲ ಕೋರ್ನ ಕೆಲಸ ಇನಿ ಅಪ್ಪನ
ಕೆಲಸ ಬಾಲಾಲಯ ಪ್ರತಿಷ್ಠೆ ದೆಪ್ಪುನ ಪೂರ ಕೆಲಸಗಳ 6 ವಾಟ್ಸಪ್ ಡೈನ್ ನಂಗೆ 6 ಪಾಡುವೆ ಅಂಚಾದ ನಮ್ಮ ಒಂಜಿ ಸಂಖ್ಯೆ ಇಂಚೆನೆ ಪೂರೈಕಲ ಇತ್ತಿಂದ ಅರೆಗಳ ಒಂಜಿ ಕೆಲಸ ಮಾಡ್ತಾರೆ ಒಂಜಿ ಹುಮ್ಮಸ್ ಬರ್ಕೊಂಡು ಪಕ್ಕ ಯಾನೊಂಜಿ ಇಂಚಿನ ಒಂಜಿ ಎಲ್ಲಿಯ ವಿಷಯ ಬಂದ ನಂಗೆ ಸುತ್ತಲದ ಜನ ಒಂಚೂರು ಬೋಡು ಗಿರೀಶರ ಇಂದು ಇತ್ತೆ ಎಂಚಿನ ಬಂದಾಗ ಸುತ್ತಲದ ಜನಕ್ಕೆ ಜಾಸ್ತಿ ತೋಜೇರು ಇಂದು ನಮ್ಮ ಎಂಚಿನ ಕೆಕ್ಕಲು ಬೈಜೇರು ಬೈಜೇರು ಸುತ್ತಲದ ಮುಂತ ನಮ್ಮ ಈ ಕಾಪಿಕಾಡು ಗಾಂಧಿನಗರ ಕೊಲದಿಂದ ಕುಳಿಜೇರು ದಾಯವನ ನನ್ನೋರಿ ನಂಗೆ ದಾಲ ಪ್ರಶ್ನೆ ಬೇರೆ ಬರಲಿ ಅಲ್ಪ ಪೋಯಿನ ಅಕ್ಲಕ್ಲು ಬರ್ತದೆ ಎಂಕುಲು ಪೋತ ಅಕ್ಲಿಜ್ಜೇರು ಅಂಚಾದ ಪುನಃ ಅಕ್ಲಿಯನ್ನು ನನ್ನದ ಅಂದಕ್ಕೆ ಊರೆಲ್ಲ ವಿಶ್ವಾಸ ತೆತ್ತೊಂದ್ಲೆ ಐಟೊಂಜಿ 100 ಜನರಲ್ಲಿ ಪಂಡಾಡ ಅಂದ್ರೆ 50 ಜನ ಅಲ್ಲ ಬರ್ಪೇರು ಆಯ್ನ ಪನ್ಲೆ ನಮ್ಮ ಇತ್ತೆ ಬೈದಿನ ಅಕ್ಲೆಗೆ ಪಂಡದನಗ ಅಕ್ಲೆ ಪಂತರೆ ಜರ ಗೊತ್ತಿದ್ದ ಅಂದ್ರೆ ಅಕ್ಕ ವಿದೇದಕ್ಲೆ ಲೆಪ್ಪೇರು ಎಂಕ್ಲೇನ್ ಲೇಜೇರು ಅಂಚಿನ ಅಭಿಪ್ರಾಯ ಬರಿಯರೆ ಬರಲಿ ದಾಯ ಬಂದಾಗ ಬೊಕ್ಕ ನಂಗೆ ಊರ್ದಕ್ಲು ಬೋಡಿ ದಾಯ ಬಂದ ದೇವಸ್ಥಾನ ಆಯ್ ಬೊಕ್ಕ ನಮ್ಮ ಮುಲ್ಪ ಬರ್ಪುನ ಪೂಪುನಕ್ಲು ಐತ ಒಂಜಿ ಹಿಂದೇನು ಒಂಜಿ ಗಂಟೆ ಕೊಟ್ಟೇರ್ನ ಬರ್ಪುನೆ ಕೈತಲ್ದಕ್ಲೆ ಅವಡತ್ತ ಅಂಚಾದ ಪುನಃ ಇತ್ತೇನೆ ಹಾಕ್ಲೇನು ಪೂರ ವಿಶ್ವಾಸ ಲೆತ್ತೊಂದ್ಲೆ ಬರ್ರೆ ಬನ್ಲೆ ಪೂರ ಬರಡು ಅಂಚಾದ ಪುನಃ ಪೂರೆಲ್ಲ ಒಂಜಿ ಅಪ್ಪ ಜೋಕಲಕ್ಕೆ ಕೆಲಸ ಮಲ್ಪುಗ ಆಯ್ನಾತು ಬೇಗ ಅಪ್ಪೆ ಚಾಮುಂಡಿನ ಶಕ್ತಿ ಉಂಡು ಅನ್ ಪಂಡೆ ಭಗವಾನ್ ವಿಷಯ ಅಂಚನೆ ಉಂಟು ಎಲ್ಲೇ ಮುಂತು ಪೋಯಿದಾಕ್ಲೆ ಬಿದೇದಾಕ್ಲೆ ವಿಜಯ ರೀತಿಯಲ್ಲಿ ಆಯ್ತಾ ಪರಿಸ್ಥಿತಿ ತಿಕ್ಕೊಂಡು ಬಂದ್ಕೊಂಡೊಂಜಿ ಆ ಧೈರ್ಯ ಪೂರೆಲ್ಲ ಅಪ್ಪನ ಕೆಲಸ ಮಲ್ಪುಗ ಪೂರೆಲ್ಲ ಅಪ್ಪನ ಆಶೀರ್ವಾದ ಉಂಡು ಅಂಚನೆ ನಮ್ಮದು ತಾಪುಂಡು ಆತ್ರಿ ನಮ್ಮಲ್ಲ ನಮ್ಮ ಮಕ್ಕಳಿಗೆ ಪಂಡದು ಎಲ್ಲೆಡ್ದು ಪಕ್ಕ ಮೂಲು ಒಂಜಿ ಸೇರ್ನ ಬೇರೆ ಬರೋ ಸಂಖ್ಯೆ ಇತ್ತು ಒಂಜಿಗಳಿಗೆ ಬದ್ದು ತೂಂದು ಪೋಂಡಲ್ಲ ಯಾವುಂಡು ಪೂರೆಲ್ಲ ಬಲೆ ಬಂಡದು ಪನ್ನೊಂದು ಎಂಕ್ಲಿಗೆ ಜವಾಬ್ದಾರಿ ಕೊಡ್ತೇವೆ ಅಂಚನೆ ನಿಕ್ಕಲ್ನ ಪೂರ ಜವಾಬ್ದಾರಿಗಳ ಸಾಕಾರ ಬೋರ್ಡು ಎಂಕ್ಲಿಗೆ ಪೂರ ರವಿಯನ್ನ ನಕ್ಕಲ್ನ ಬೊಕ್ಕ ಶಾಲೆ ನಕ್ಕಲ್ನ ಬೊಕ್ಕ ಪೂರ ಜಯಂತ ನಕ್ಕಲ್ನ ಪೂರ ಎಂಕ್ಲಿಗೆ ಜಿತೇಂದ್ರ ಪೂರ ಧೈರ್ಯನೇ ಎಂಕ್ಲಿ ದಾಯ ಬಂದಾಗ ಪೂರ ತಿಕ್ಕಿಡ್ಲ ಓಲ್ಲ ವಾ ದೇವಸ್ಥಾನ ಮಲ್ತೀನಿ ಅರ್ಧ ಪೂರ್ತಿ ನಂಚಿನ ಪರಿಸ್ಥಿತಿ ಇಜ್ಜಿ ಅಂಚಾದ ಪುನಃ ದಾಲ ಹಾಕುದು ಇಂದೇ ಟೆನ್ಷನ್ ಜವಾಬ್ದಾರಿ ಅಂಜಿ ಆಡಳಿತ ಮುಖ್ಯಸ್ಥರ ಗಿರೀಶರು ಉಳ್ಳೇರು ಅಂಚಾದ ಪುನಃ ನಂಗೆ ಆಯ್ನ ಕೆಲಸ ಬಾಕಿ ದಿಕ್ಕದೆಲ್ಲ ಇಜ್ಜಿ ಅಂಚಾದ ಪುನಃ ಆಡಲ ನಮ್ಮ ಸಹಕಾರ ಪೂರ್ಣ ಕೊರ್ಕ ಅಪ್ಪನ ಚಾಮುಂಡೇಶ್ವರಿ ಕ್ಷೇತ್ರ ಬೇಗ ಆವಡ್ ಬಂದು ಪನ್ನೊಂದು ನಿಕ್ಲೆ ಪೂರ ಅಪ್ಪನ ಅಷ್ಟವಾದ ಉಪ್ಪಳ ಬಂಡದು ಎನ್ನರಟ್ಟು ಪಾತ್ರ ಬಗೆಟ್ಲ ಪನ್ನೋಡೊಂದಾಂಡ ಅಧ್ಯಕ್ಷರೆಗ್ಲ ಓವೆ ಜಾತಿಲೈತಿ ಓವೆ ಪಕ್ಷಲೈತಿ ಆರೊಂದು ಪಕ್ಷಗಳು ಎಂಕಲ್ಲೊಂದು ಪಕ್ಷಗಳು ಮಾತ ಪಕ್ಷದಗಳ ಒಟ್ಟಿಗೆ ಸೇರುವೆ ದಾಯ ಬಂದಾಂಡ ಇದು ಎಂಗಳು ತೂಯಿನ ಪಕ್ಕ ಇನ್ನಿಕ್ಲ ನಿರಂತರ ಆ ಒಂಜಿ ಆ ರೀತಿ ನಾಲ್ಪ ಮಾತೆಲ್ಲ ಒಟ್ಟಿಗೆ ಸೇರ್ನ ಸ್ವಾಭಾವಿಕ ದಾಯ ಬಂದಂಡ ಒಂತ ಖುಷಿ ಜಾಸ್ತಿ ದಾಯ ಬಂದಾಂಡ ಮಾತೆರಡಲ್ಲ ಒಂಜಿ ಮಿಂಗಿಲ ದುಪ್ಪು ಅಂಚೆ ಅದು ಪುನಃ ಧನ್ಯವಾದಗಳು ಐತೆ ಗಿರೀಶ್ ಸಂಘ ಸಂಸ್ಥೆ ಆಯ್ತಾ ಮೇನ್ ನಗಲಿ ಮಾತ್ರ ಇದ್ದೀವಿ ದೇಪಂಡ ನನ್ನ ಬೋರೆಲ್ಲ ನಮ್ಮಲ್ಲ ಸಭೆ ಮೂಲಕ ಗುಲ್ಯರವಾದ್ರೆ ಐಕೆ ಫಸ್ಟ್ ಕೊಂಚ 2 ಮೀಟಿಂಗ್ಗಳು ಮೇನ್ ಅದೆಲ್ಲ ಬಕ್ಕ ಎಲ್ಲ ಬಾಲಾಲಯ ಪ್ರತಿಷ್ಠೆಗೂ ಇಡೀ ಊರ್ದಾಗ್ಲಿ ಬೋರ ಪಂಪ ಹಂಚಾದ ಐತ ಬಗ್ಗೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ಬೇಲೆ ಮಲ್ಪುಗ ಐತೊಟ್ಟಿಗೆ ನಮ್ಮ ಎರಡಲ ದಾಲ ಎಂಕಡ ದಾಲ ಪಂತಿಜೇರಿ ಕೇನಿಜೇರಿ ದಾಲ ಪಣ್ಪುಣ ಕೊಡ್ಚಿ ನಿಕ್ಕಲ್ನ ತನ್ನು ಮಣ್ಣ ಒಟ್ಟಿಗೆ ಒಂದೇ ದನ ಇಂತಿಂದಾಂಡ ಸೇರ್ಸಾಲೆ ಐದು ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಆ ಬೇಲಿನ ಎಡ್ಡೆ ಮಲ್ಪುಗ ಪಕ್ಕ ನಮ್ಮ ಒಂಜಿ ಪರಿಚಯದ ಅತ್ತಂದಾಂಡ ಬೇತ ನಮ್ಮ ಮಕ್ಕಳನ್ನ ಒಂಜಿ ಏರ್ನಲ್ಲ ಪಾತೆರ್ನ ಇಂತಿಂದಾಂಡ ಎಂಕಲ್ ಸನ್ನಿಧಿದಾಕ್ಲು ಮತ್ತೆ ಒಟ್ಟಿಗೆ ಬರ್ಪ ನಿಕ್ಕಲು ಎಂಕ್ಲಿಗೆ ಪಲ್ಲೆ ಎಂಕ್ಲಾಡಿಗೆ ಬರ್ಪ ಅತ್ತಂದಾಂಡ ಗಿರಿಶೇರು ಬರ್ಬೇರು ಅಧ್ಯಕ್ಷರು ಬರ್ಬೇರು ಎಂಕಲ್ ಮಾತೆರ್ಲ ಒಟ್ಟಿಗೆ ಸೇರೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪುಗ ಈ ದೇವರಿ ನಮಕ್ ಮಾತೆರೆಗಳ ಒಂಜಿ ಆಶೀರ್ವಾದ ಮಲ್ಪಡು ದುಂಬಗ ಮಾತೆರೆಗಳ ಎಡ್ಡಾಪನ ಒಂಜಿ ಆಶೀರ್ವಾದ ಅಪ್ಪ ಚಾಮುಂಡೇಶ್ವರಿ ನಮಕ್ ಮಾತೆರೆಗಳ ಆಯುರಾರೋಗ್ಯ ಕೊಟ್ಟು ನತ್ತ ಬೇಲೆಲ್ಲ ಮುಳ್ತ ಬೇಲೆಲ್ಲ ನನಾಪುನ ಊರ್ದ ಬೇಲೆಲ್ಲ ಎಡ್ಡ ರೀತಿಗೆ ಮಲ್ಪೆರೆ ಹಣ್ಣು ಮಲ್ತು ಕೊರಡು ಪಣೊಂದು ಆಯ್ತೊಟ್ಟಿಗೆ ನಮಕ್ ಧನ್ಯವಾದನು ಒಂಜಿ ಪಣ್ಯರ ಎಂಗೆ ಗೊತ್ತಿಜಂಡು ದಾಯ ಬಂದಾಂಡ ನತ್ತ ಮೇನ್ ರೂವಾರಿ ದೀಪಂ ಸತೀಶ್ ದೀಪಂ ದಾಯ ಬಂದಾಂಡ ಮೇರು ಮೂಲು ತತ್ತು ಓಲ್ಲ ಏರೆಲ್ಲ ಬುಡ್ಮಿ ಒವ್ವೇ ಒಂಜಿ ಕಾರ್ಯಕ್ರಮ ಉಳ್ಳೆ ಬಂಡ ಆ ಜಾಗೆಡೆ ಇದ್ದದು ಆ ನಿರಂತರ ಜನಲ್ಲ ಒಂಜಿ ನೂತನ ದಿನ ಆ ಸಂಧ್ಯಾ ಭಜನೆಗೆ ಸೋಮೇಶ್ವರ ಕೊಡೋದು ಬಾರ್ದೆ ಲಾಸ್ಟ್ಗೆ ಎಂಕ್ ಭಜಿದು ಹೋದ್ರು ದಾಯ ಬಂದಾಂಡ ಲಾಸ್ಟ್ಗೆ ದೀಪ ಪೂರ ಗೊತ್ತಾಯ ಯಾನೆ ಆಂಡ ಎಡ್ಡ ಎಂಕ್ ದಾಯ ಬಂಡ ಒಂಜಿ ಮೈತೆ ವಿದ್ಯೆ ಒಂಜಿ ಮೈತೆ ಎಂಕ್ಲೆಗೆ ಬಡತನ ಆಂಡ ದೇವರನ್ನ ಬೇಲೆ ಮಲ್ತಿನೇಟು ಓಲ್ಲ ಒಂಜಿ ಸ್ಥಾನಮಾನ ಪೂರ ತಿಕ್ಕಡ್ಲ ತಿಕ್ಕದು ಎಂಕ್ ಅಂಚಾದ ಪುಣದ ಇಂಚಿನ ಬೇಲೆ ಮಲ್ಪೇರೆ ನಮಕ್ ಬಾರಿ ಖುಷಿ ಆಗೋದು ಅಂಚೆನೆ ಈ ಸತೀಶೇರ್ಲ ಮತ ತಿಕ್ಕಡ್ಲ ಬೇಲೆ ಮಲ್ಪೇರು
ದುಂಬು ಹೋಗ್ಬೇಕು ಖಂಡಿತವಾದ ಎಂಕಲ್ ಮಾತನೆಟ್ಟು ಉಳ್ಳ ಎಂಕ್ಲೆಂದು ಏತು ತೀರ್ಲು ಆತು ಈ ಒಂಜಿ ದೇವಸ್ಥಾನದ ಬೇಲೆ ತೀರ್ಸನ್ನ ಇರ್ನೊಟ್ಟಿಗೆ ಉಳ್ಳ ಇರು ಬೋಡಿನೇ ಕೊಟ್ಟು ಪಕ್ಕ ಶ್ರಮದಾನ ಉಳ್ಳ ಎಂಕಲ ಉಳ್ಳಾಲ ಬಯಲು ಜವನಿಯರ್ನ ಟೀಮು ಉಳ್ಳಾಲ ಬಯಲು ಅಕ್ಲೆಲ್ಲ ಲೆಪ್ಪು ಅಕ್ಲ ಮಾತ ಸೋಮೇಶ್ವರ ಅವ್ರದ್ದು ಪತ್ತಿನ ದಯಾನಂದನ ಭಾರಿ ಕ್ಲೋಸ್ ಆಗ್ತದೆ ಅಕ್ಕಲ್ ಒಂಜಿ ಟೀಮ್ ಉಂಟು ಅಕ್ಕಲೇ ಬರ್ತದೆ ಇರು ಬನೋಡದಿ ಹೊರ ತೂಪ ಯಾರನ್ನ ಪಕ್ಕ ಇರು ಬೇಲೆ ಯಪ್ಪ ಅಂತ ಬಂಡಾರ ನಾಣ್ಯ ಅಕ್ಕಲೆಲ್ಲ ಬರ್ಬೇಕು ಅಕ್ಕಲೆಲ್ಲ ಲೆಪ್ಪುಗ ಪಣ್ಣೊಂದು ಸತೀಶ್ ರೇಖಲ ಈ ಒಂಜಿ ಬೇಲೆ ಕೈ ಪಾಡ್ನೆಕ್ ಈರೆಗ್ಲ ದೇವರ ಎಡ್ಡೆ ಮಲ್ಪಾಡು ಪಣ್ಣು ದುಂಬకు ಧನ್ಯವಾದ ಈರೆ ಕೊಡ್ತಾರ ಈರೆ ಅದನ್ನ ಏತು ಮೇಲೆ ಬಂದ ಐಂಗಂಟೆಲ್ಲ ಆಗ್ತದೆ ನಿಗಲ್ವರ ತೋದು ವಾಟ್ಸಾಪ್ ಮೆಸೇಜ್ ಬರ್ಬೇಕು ಕೆಲವರಿಗೆ ಮಕ್ಕಳಿಗೆ ಹೆಚ್ಚಿನವ ಮಾರೆ ಈರೆಗೆ ಎಂತ ಬೇಲೆ ಆತ ಒಂದು ಪಂಡ ಮೆಸೇಜ್ ಪಾಡ್ ಫೋನ್ ಮಲ್ಪುಣ್ಣು ಆಗ್ಲಿಕ್ಕೆ ಇದೆಲ್ಲ ಒಂಜಿ ಮಹಿಳಾ ಒಂದೇ ಕಮ್ಮಿ ಪಂಡ ಬೇಲೆಗೆ ಆಗ್ಲಿ ಪೈರತ್ಗೆ ಅಂಚದು ಪುರಾಣಿ ಮಸ್ತ್ ಸಂಖ್ಯೆ ಸೇರಿದ್ದೀರಿ ಅಕ್ಕಲು ಬೇರೆ ಒಂಜಿ ಒಂಜಿ ನೇತೃತ್ವಡು ಪೂರ ಇಲ್ಲ ಬಂದ್ಬೇರು ಏದು ಜನ ಸೇರಿಸೋದು ಉಂಟು ಅಂಚಿನ ವ್ಯಕ್ತಿ ಪಕ್ಕ ಇದಕ್ಕೆ ಪಂಗಿಲ್ಗರ ಬದಲು ಮಾತಾಡ ಗೋಪಿರ್ ಪುರ ನಮ್ಮ ನೆಕ್ಸ್ಟ್ ಇಂಚಿನ ಅತಡ ಇಂಚಿನ ಕಾಂಟ್ಯಾಕ್ಟ್ ಮಲ್ಪನ ಪುರ ಅಂತ ಅಂಚದ ಇಂಚಿನ ಒಂಜಿ ಜನ ತೆಗೆದಿನಕ್ಲೆ ಬಿಟ್ಟ ಒಂಜಿ ಮಲ್ಲ ಬೆರಿಮುಲ್ಲು ಲೆಕ್ಕನೆ ಆಯ್ತು ಈ ಒಂಜಿ ಕಾರ್ಯಕ್ರಮ ಅಂಚದ ಅದಕ್ಕೆ ಯಾಪಲ್ಲ ಅರ್ನ ಹೆಚ್ಚಿನಕ್ಲೆ ಪರಿಚಯ ಗೊತ್ತುಪ್ಪ ದಯಪಟ್ಟ ಈ ಜಾಗದ ಅಷ್ಟಮಂಗಲ ಪ್ರಶ್ನೆ ತೀತಿನ ದಿನೇಶ್ ಪಣಿಕರ್ ಅರ್ನ ಸ್ವಂತ ಮೆಕ್ಕಿ ಅಂಡ್ ಆ ರೋಲ್ ಬಣ್ಪುಜಿ ಎಂಕೆ ಒಂದ್ಸರಿ ಆಶ್ಚರ್ಯ ಆದಿತ್ತು ಅವ್ರನ್ನ ಮಿಗ್ಗಿ ಅನ್ನೋದು ಬಟ್ ಕೆಲವು ಸರಿ ಯಾರು ಪ್ರಶ್ನೆಗಳ ಹೋಗ್ಬೇಕು ಬಿಗಿ ಕರ್ನಾಟಕ ಬರ ಬರ ಅಂತ ಅಂಚಾದ ಬಾರಿ ಅರ್ನ ತುಂಬಿ ದೀಪಂ ಕಂಪ್ಯೂಟರ್ ಇರುತ್ತೆ ಅಂಚಾರಿಗೆ ಸತೀಶ್ ದೀಪಂ ಬಂದು ಪದಾರ್ಥ ಬೇಕಲ್ಲ ಕೆಲವು ಪೂರ ಟೈಪಿಂಗ್ ಪೂರ ಎರಡನೇ ಖಾಲಿ ಫೋನ್ ಬಂದಾಂಡ ಫೋಟೋ ತೆಗೆದು ಕಡ್ಕೊಂಡು ಟೈಪ್ ಮಾಡ್ದ ರೆಡಿ ಇನ್ನು ಈ ಒಂದಿನ ಕಾರ್ಯಕ್ರಮದ ಪ್ರತಿ ಒಂದು ಡಿಸೈನ್ ಮಾಡ್ತಾರಲ್ಲ ಆ ರೀತಿ ಯಾರು ಮಾಡ್ಬೇಕು ನೆಕ್ಸ್ಟ್ ಮೀಟಿಂಗ್ ನಾನು ಇಂಜೆಕ್ಟ್ ಮಾಡ್ತಾನೆ ಅಂಚೆ ದಾರಿಗೆ ದೇವರು ನನಾಥ ಎಂಟ ಆರೋಗ್ಯ ಕೊರಡು ಪಡ್ದು ಈ ಸಂದರ್ಭ ಪಡೊಂದು ಇನಿ ಬೈದಿನ ಅಂಚಿನ ಮಾತಾಡಕ್ಕೆ ಗಂಡ ಐಟಲ ಒಂಜಿ ರಟ್ಟು ಒಂಜಿ ಪಂಡ ಒಂಜಿ ಸುರೇಶ್ ಆರು ಈ ಸಭೆಗೆ ಬರ್ಪಿನ ಕಮ್ಮಿ ಅದಕ್ಕೇನು ಎಂಜಿನ ಬರಬಹುದು ಒಂದು ಇನ್ನಿಲ್ಲಾರು ಮಧ್ಯಾಹ್ನದ ಪಂಡ್ಯ ಬರ್ಪೇನೆ ತಪ್ಪ ಒಂದು ಇಂಜಿನ ಲೇಟ್ ಆಡ ಬರ್ಪೇನೆ ಅಂಚೆ ಆರು ಎಲ್ಲ ಬೈಜಿ ಬಗ್ಗೆ ಚಂದ್ರಸೂರ್ದ ಆರ್ಲ ಬರೋಡ್ತುಂಟು ಆರ್ಲ ಪಂಡ್ಯ ಎಂಜಂತ ಅಂಚೆ ಇನ್ನು ಈತು ಪುರ ಸೇರ ಸಭೆ ಸೇರೋಣ ಕಾರಣನೇ ಬೇರೆ ಅರೆಗೂ ಸುರುಕು ಧನ್ಯವಾದ ಕೊಟ್ಟು ಅಂಚೆ ನೀನು ಎಂಗ್ಲಿಗೆ ಮಸ್ತ್ ಖುಷಿ ಬಂದ ಈ ಭಟ್ರು ಯಾರು ಬಂದಿದ್ದು ಯಾವ ನಿಗಲ ಸಭೆಗೆ ಬರ್ಬಾರ್ದು ಈಚಿನ ಇಂಗ್ಲೇ ಗೋಡಿಗೆ ಸಭೆಗೆ ಲೆಪ್ಪುಣ ಮಾಡ್ದ ಯಾರು ಬರ್ಪೇರ ಇಂಗ್ಲೇ ಲೆಪ್ಪುಲಿ ಅಂದು ಆಂಡ ಇನ್ನು ಸಭೆಗೆ ಬಂದದ್ದು ಕುಲ್ತಿನವ್ರು ಒಂಜಿ ಎಂಗ್ಲಿಗೆ ನಿಜವಾದ ಒಂಜಿ ಅಪ್ಪೆ ದೇವಿಯ ಬದುಕು ಬಕ್ಕೊಲ್ದಿಲ್ಲಕ್ಕೆ ಅಂತ ಅಂಚೆ ನೀರಿಗೆ ಇನ್ನ ಪಾದ ಸಾಷ್ಟಾಂಗ ನಮಸ್ಕಾರ ಹೊಡೆದ ಅಂಚೆ ಯಾಪಲ ಈರಿಗೆ ಒಟ್ಟಿಗೆ ಎಪ್ಪಲೆ ಅಂಚದು ಇನ್ನ ಒಂಜಿ ಆಶೀರ್ವಾದ ಏಕ್ಲೆಗ್ ಅಂಚೆ ಮಾತಾಡಿಗಳು ಬಂದು ಈ ಸಂದರ್ಭ ಏನೊಂದಲ್ಲ ಪಕ್ಕ ಮಾತಾಡಲ್ಲ ನಮ್ಮ ದಿನೇಶ್ ರೈಕಲ್ ಅಂಚನೆ ಸುರೇಶ್ ಭಟ್ನಾಗರ್ ಪಕ್ಕ ಜಿತೇಂದ್ರ ಶೆಟ್ಟಿ ಜಯಂತ್ ಕೊಂಡಣ್ಣ ಸಂದೀಪ್ ಅಂಚನೆ ದೈವಂತ ಕೋಟು ನಮ್ಮ ವ್ಯಾಯಾಮಶಾಲದ ಪುರುಷರು ಅಂಚನೆ ಬಜಿಲ್ ದಿವಸ ನಮ್ಮ ರವೀಂದ್ರ ಉಳಿಯೋದೊಟ್ಟು ಆರು ಬಂಡ ಪ್ರತಿಯೊಂದು ಕಾರ್ಯಕ್ರಮ ಟೈಮಿಗೆ ಬರ್ಬೇಕು ಇನ್ನಿಲ್ಲ ಟೈಮಿಗೆ ಬೈದೇರು ಅಂಚೆ ಯಾರು ಕೆಲವರು ಬಂಡ ಎಂಗೆಲ್ಲ ಬಣ್ಣ ಮುಳ್ಬಂದ ಕಾರ್ಯಕ್ರಮಗಳು ಯಾಪಲ ಒಂಜಿ ಐನು ಬಂಡ ಆಚಿ ಅಂಚ ಅವು ಮೂರು ಒಂದರ್ದು ಎಂಗೆಲ್ಲ ಪೂರ ಸಕ್ಷೇರು ಬಂದ್ಬೇಕು ಅಕ್ಕಲ ಬೋಟಿ ನಮ್ಮ ಜಪಾಕು 10 ಜನ ಬೈದಿದ್ದೆ ಎಂಗ್ಲಿಗೆ ಬೇಜಾರ ಉಂಟು ಮಾರ ಈದು ಜನ ಸೇರ್ತಿನ ಒಂಜಿ ಭಾರಿ ವಿಶೇಷ ಅಂತ ಅಂಚೆ ಅದು ಪುನಃ ರವೀಂದ್ರ ಶೆಟ್ಟರ್ಗಳ ಅಂಚನೆ ನಮ್ಮ ಬಾಬುಸ್ವಾಮಿ ದೇವಸ್ಥಾನದ ರಾಜು ಕರಿಕರ್ ಪಕ್ಕ ನಮ್ಮ ಇಂಜಿನಿಯರ್ ಆರ್ಲ ಬರ್ಪೆ ಬಂದಿದೆ ಪಕ್ಕ ವಾಸುದಾರ ಬರ್ತೀರ ಅದೇ ಕೊಡೋನಿ ಕಡೆಗೆ 18 ಪೈರತ್ನ ಯಾರು ಬಂದಿರು ನಾನು ನಿಗ್ಲಿ ಜಾಗೃತ ಅಂಚನೆ ಆರು ಪಕ್ಕ ನಮ್ಮ ನಿಗಲ ಭಾರಿ 40 ವರ್ಷದ ಒಂಜಿ ಪಿರಾದ ಒಂಜಿ ಅದು ಭಕ್ತಿ ಬರೋಲಿ ಬಟ್ ಎಗಳು ಭಾರಿ ಆತ್ಮವಿಶ್ವಾಸ ಹೆಚ್ಚಿನ ಕಾರ್ಯಕ್ರಮದಲ್ಲಿ ಬರಲಿ ಅಂಚೆ ಬಕ್ಕ ರವೀಂದ್ರ ಮಾಸ್ಟರ್ ಈಗಲೇ ಮಂಜೇಶ್ವರ ಬೈದಿದ್ದಾರೆ ಅಂಚನೆ ರವಿಯಣ್ಣೆ ಆರು ನಿಜವಾದ ಭಾರಿ ಒಂಜಿ ಆರು ತುಂಬುದ ರವಿಯಣ್ಣೆ ದಾದನ ಇನ್ನು ಒಂಜಿ ದೈವನ ದಯವಿಟ್ಟು ಅರೆ ಬಂಡ ಒಂಜಿ ಡಯಾಲಿಸಿಸ್ ಪೂರ ಅಂಚದು ಆಡಲ ವೈದ್ಯ ಒಂದು ಬೈದಿಯ ಬರುತ್ತೆ ಈ ದೇವನ ಬೈತು ಒಂಜಿ ನೋಡ್ತಾರೆ ಬಕ್ಕ ನಮ್ಮ ಜಗದೀಶ್ ಆರ್ಲಂಚನೆ ತುಂಬ ಆರು ಬಂದ್ಬೇರೆ ನಾನು ಇಲ್ಲೇ ಪುನಃ ಜನ ಬರೋದಿಲ್ಲ
ಅದಕ್ಕೆ ದುಬ್ರ ಬರ್ತೀವಿ ವೇದಿಕೆ ಹೊಡಲಿ ಇಂಜಿನ ಪುದರ್ ಬಣ್ಣ ಒಬ್ಬರು ಬಣ್ಣ ಬಲ್ಲಿ ಬರ್ಬೇಕು ಅಂಚಿನ ಒಂಜಿ ನಿಸ್ವಾರ್ಥ ವ್ಯಕ್ತಿ ಪಕ್ಕ ನಮ್ಮ ಉಳ್ಳಾಲದ ಸಬೀಲ್ ಫ್ಯಾಕ್ಟ್ರಿ ಧನರಾಜರು ಆರ್ಲಂಚೂರು ಅನಾರೋಗ್ಯಡು ರಜೆಟಲ್ಲಿ ರಾಂಡ ಈ ನಿಕಲಾಟಿಗೆ ಉಲ್ಲಂದು ಪಂಡ್ಯರು ಪಕ್ಕ ವಿವೇಕರು ಪಂಡಾರು ಮುರಾಗಿ ಬಂಡೇರು ಇದಕ್ಕೆ ಏದು ಜನ ಬೋರ್ಡು ಉಂಟು ಎಂಗೋರ ಬೋಡಿ ಕೇಳ್ತಾರೆ ಕೇಳಿದಾಗ ನನ್ನ ಮೂರು ಉಪ್ಪುಣಿ ಇದು ಒಂಚೂರು ಜಾಗ ಇದು ಜನ ಸೇರಾಟ ಇಚ್ಛಾದ ಅಚ್ಚದ ಆಡಲ ಎಂಟು ಮಾತೇರಾರು ಬಂಡೇರು ಪಕ್ಕ ನಮ್ಮ ಉಮಾಮಹೇಶ್ವರಿ ನಮ್ಮ ಶಿವರಾಮೇರು ಆರ್ಲಂಜೇರಿ ಭಾರಿ ಒಂಜಿ ಆಕ್ಟಿವ್ ಜನ ಉಮಾಮಹೇಶ್ವರಿ ದೇವಸ್ಥಾನದ ಒಂಜಿ ಸಕ್ರಿಯ ಸದಸ್ಯರು ಪಕ್ಕ ನಮ್ಮ ಸಂದೀಪರದ್ದು ಕೊಂಡಾಡ್ಬೇದರು ಪಕ್ಕ ನಮ್ಮ ಪ್ರಕಾಶ್ ಸಿಂಪೋನಿ ಜಯಂತ್ ಅಂಜನೆ ಕಿಶೋರ್ ಅಂಜನೆ ನಮ್ಮ ಸೋಮನಾಥ್ ಪಕ್ಕ ಅನ್ನ ಮಿಸಸ್ ಆರ್ಲ ಒಂಜಿ ರಾಜಕೀಯ ಆಕ್ಟಿವ್ ಇತ್ತಿನ ಇದು ವ್ಯಕ್ತಿ ಅಂಚದ ಆತ ದೂರ ಕಾವೂರು ಬೈದೇರು ಪಕ್ಕ ಅನಿಲ್ ಪಂಜರ ನಮ್ಮ ದಿನೇಶ್ ಪಕ್ಕ ಲಕ್ಷ್ಮಣ್ ಅಂಚನೆ ಅನ್ನ ಪುದಾರ್ ಬರತ್ಕೊಂಡು ಆರ್ಲ ಬೈದರು ಅನ್ನ ಮಗೆ ಮರಳಿ ಬರುತ್ತೇರು ಆ ಮಗೆಲ್ಲ ಬಾರಿ ಒಂಜಿ ಆಕ್ಟಿವ್ ಆದ ಕೆಲಸ ಮಾಡ್ಕೊಂಡಾಗಲು ಅಚ್ಚದು ಈತ ಮುಕ್ಳೆ ಮಾತಿರಗ್ಲ ದೀಕ್ಷಿತ್ ಕುಂಪಲ ಆರ್ಲ ಪಾಪ ಮುರೆಲ್ಲ ಬೈದರು ಅಚ್ಚದು ಭಗವಾನ್ ಪಂಡ ಅವೇ ಆರು ಒಂಜಿ ಸಾಧಾರಣ 100 ಜನ ತಿಲಕಲೆ ಭಗವಾನ್ ಪಂಡ ಅಚ್ಚ ಅದ್ರ ಬುಧಾರೆ ಭಗವಾನ್ ಅಚ್ಚ ನನ್ನ ಎಲ್ಲ ಬುಧರ್ ಮಹಿಳೆಯರು ಅಂಚನೆ ತಿಂಗಳು ನಿಜವಾದ ಬಾರಿ ಪ್ರೀತಿ ಇದು ಬೈದರು ಅಂಚದ ದಯಪಂಡ ಎಂಕಲ್ ಪಂಪಿನಿ ನಮ್ಮ ಕೊಂಚ ಫಂಕ್ಷನ್ ಎಲ್ಲ ಮುರ್ಸೊತ್ತು ನಮ್ಮ ಕಾರ್ ಮುರ್ಸೊತ್ತು ಅಂಚಿನಗೆ ಮಕ್ಕಳು ಈ ಒಂಜಿ ರೇವತಿ ಗುಂಪಲ ಶಶಿಕಲಾ ಗಟ್ಟಿ ಪ್ರೇಮ ಅಂಚದ ನನ್ನದ ಕಾರ್ಯಕ್ರಮದ ಬಗ್ಗೆ ಎಲ್ಲ 15 ತಾರೀಕಿನಲ್ಲಿ ಕ್ಷೇತ್ರ ನಿರ್ಮಾಣದ ಗೌರವ ಸಲಹೆಗಾರರು ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ದಿನೇಶ್ ರೈ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಪುರುಷೋತ್ತಮ್ ಗಟ್ಟಿ ಜಯಂತ್ ಕೊಂಡಾಣ ಸಂದೀಪ್ ದಯಾನಂದ ತೊಕ್ಕೋಟು ದೀಕ್ಷಿತ್ ನಿಸರ್ಗ ಬಾಜಿಲ್ ಡಿಸೋಜಾ ಪ್ರಕಾಶ್ ಸಿಂಪೋನಿ ಪದ್ಮನಾಭ ಸೋಮೇಶ್ವರ ಸತೀಶ್ ದೀಪಂ ಇಂಚಿತಿ ಪ್ರಮುಖರು ದೇವಸ್ಥಾನ ನಿರ್ಮಾಣದ ಬೇಲೆ ಪೊರ್ಲುಡೆ ಆವಡು ಪಣದ ಹಾರೈಸಿರು ಇಂಜಿನಿಯರ್ ವಿಕ್ರಮ್ ಪರಿಸರದ ಪ್ರಮುಖರು ವಿಕ್ರಮ್ ಪಂಡಿತ್ ಜಗದೀಶ್ ಜಪ್ಪಿನ ಮಗರು ಧನ್ರಾಜ್ ರೇವತಿ ಕುಂಪಲ ಪ್ರೇಮ ಮುಗ್ಗಮ್ಮ ರವೀಂದ್ರ ಶೆಟ್ಟಿ ವಿವೇಕ್ ಉರ್ವಸ್ಟೋರ್ ರವೀಂದ್ರ ಮಾಸ್ಟರ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು ಶ್ರೀಮತಿ ಶಶಿಕಲಾ ಗಟ್ಟಿ ಪ್ರಾರ್ಥನೆ ಪಂಡೇರು ಭಗವಾನ್ ದಾಸ್ ಸಭೆ ಸ್ಥಾರಿಕೆ ಮಂತೇರು